ಜಲ್ನೇ ಸತ್ಯೋ ಈರ 55 ವರ್ಷದ ಆಯ ಬದುಕುನ ಮೂಲೆಂಜಿನ ಬ್ರಹ್ಮಾಲ ಸಮ ಪರಂಡ ಇದೆ ಅಜ್ಜಾಂಟ ಬಂಡ್ರಿ ರಾಂಡ ಪ್ರಾಯಕಲು ಇಲ್ಲ ಇಟ್ಟು ನಾವು ಬೊಳ್ಸು ಪುರ್ಸು ಬೊಳ್ಸು ಬೊಳ್ಸು ಪೊಲ್ಸು ಎಂಕ ಪುರ್ಸು ನಿನ್ನ ಫೆಫೆ ಫೆಫೆ ಅಂಡ ಗೊತ್ತಲ್ಲ ಬಾಲೆ ಬಾಲೆ ಅಂದ ಬಾಲೆ ಅಚ್ಚರ ಪಾತ್ರ ನಡಪಾಲ ಅಚ್ಚರ ಪಾತ್ರ ನಡಪಾಲ ಎಲ್ಲಿ ಅಪ್ಪನಾಗ ಹೆಂಚಿನ ಅಕ್ಲೇ ಲೆತ್ತಂಬೋದು ಬೆಂದಿರ್ದ ಗುರುಟುಂತದ ಅಕ್ಲೇ ಕುಂಟಂಗಿದಿತ್ತದ ಮೀಪಾದು ಒಚ್ಚಿದು ಅಕ್ಲೇ ಕೂಡ ಮಾತ ಕಟ್ಟದು ಒಂಜಿ ಬೊಟ್ಟು ಮಾತ ಪಾಡ್ದು ಇಡೆ ಮಾತ ಮೈತ ಬೊಟ್ಟು ಪಾಡ್ದು ಒಂಜಿ ರಡ್ಡು ಮುತ್ತ ಕೊರ್ದು ಮಾತ ಕಡಪುಡು ಅಂತ ಇತ್ತೆ ಏರು ಇತ್ತೆ ಅವಳು ನಮ್ಮನೆ ಬೋಡಣ ಮೀಯೋಡು ಮೀಜಿನ ಬಾಳ್ಪ ಮೇರೆ ನಾನು ಇದು ಬರ್ತೀನಿ ಸಂಕಟನ ಕೆಣ್ಣೆ ದುಂಬು ಉಂಡು ಚಿಂದಂಡ ಅಕ್ಲೇ ಮರೆಕ್ಕದು ಕೊರ್ಪುಣು ಮೀನಿತ್ತಿನ ಮುಳ್ಳು ತೆತ್ತಿದ್ದು ತಿನ್ಪಾವನು ಹೆಂಚಿನ ಮತ ಎತ್ತಿಂಡು ಇತ್ತದಾಳದ್ದಿ ಮುಳ್ಳುದೇನೆ ಮೀನಿನ ಬಾರ್ದು ಕೊರ್ಪುಣು. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಮಂಗಳದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಂಗಳದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಕುಡ್ಲದ ಮಳ್ಳಿಡು ಮಾಯೊಡು ಮೆರೆಪಿನ ದೇವಿಗೆ ಮಗ ಪೂಜೆ ಕುಡ್ಲದ ಮಳ್ಳಿಡು ಮಾಯೊಡು ಮೆರೆಪಿನ ದೇವಿಗೆ ಮಗ ಪೂಜೆ ಕಾರ್ಣಿಕ ದಿನ ಮಂಗಳ ದೇವಿ ಶುಕ್ರವಾರ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಒಂಬದಿನದ ಪೂಜೆ ಮಾರ್ನಿಮಿದ ಪೂಜೆ ಒಂಬದಿನದ ಪೂಜೆ ಮಾರ್ನಿಮಿದ ಪೂಜೆ ನೆಲ್ಲಿ ತೀರ್ಥದ ನೆಲಟು ಉಲ್ಲೆ ಚಲ್ದೇನೆ ಸಜ್ಜೋ ಪಂತಿನ ಸುಳ್ಳು ಪಂಬ ಬೆಲ್ಲ ಲೆಕ್ಕ ಬೆಲ್ಲ ಕರಿದಿನ ದಿನೋನಿ ಬೆಲ್ಲ ದೀಪದ ಲೆಕ್ಕ ಮೆಲ್ಲ ಕರಿದಿನ ದಿನೋನಿ ಬಲ್ಲ ಕರ್ಲದ ಸುಗುಣೆ ಪುದರು ಬಲ್ಲ ಕರ್ಲದ ಪುದರು ಸುಗುಣೆ ನಿಲ್ಲಿ ತೀರ್ಥದನೆ ನಟು ಮುಲೆಯ. ಎನ್ನ ಕುಟುಂಬನು ಮಾತ್ರ ಎಡ್ಡೆ ಮಲ್ಪುಲೆ ಸ್ವಾರ್ಥಿ ಸ್ವಾರ್ಥಿಯತ್ತು ದಾಯಿ ಲೋಕನೆ ಕಾಪುಣಂಚಿತ್ನ ದೇವರಿಗೆ ಮಾತೆರೆಲ್ಲ ಎಡ್ಡೆ ಮಲ್ಪೊಡೊಂದು ಗೊತ್ತಿಜ್ಜಾ ಖಂಡಿತ ಗೊತ್ತುಂಡು ಯಾನಿತ್ತ ಒಂಜಿ ವೇಳೆ ಬಾಕಿ ದಕ್ಲೆನ ಎಡ್ಡೆ ಮಲ್ಪಲೆ ಎಂದು ಮಂಡ ದೇವೇರು ಮಲ್ಪೇರ ಮಲ್ಪುಣ್ಣೆ ಇಜ್ಜೇರಿ ಆರ್ಯಗ ಮನಸಾಯಿಲೆಕ ಮಲ್ಪುಣತ್ತ ಅಂಚಾದು ಏನೊಂಜಿ ಎಡ್ಡೆ ಮಲ್ಪಲೆ ಸುರುಕು యొಕ್ಕ ಎನ್ನ ಕುಟುಂಬನೇ ಎಡ್ಡೆ ಮಲ್ಪಲೆ ಒಕ್ಕ ಪುರುಷ ಅಣ್ಣ ಮಾತೆರೆಲ್ಲ ಮಲ್ತೊಂದು ಬೋಲೆ ನಮಕ್ ನಮ್ಮ ಮಾತ್ರ ಬೊಕ್ಕರಿನ ವಿಷಯ ಬೊಡ್ಚಿ ದಾಯ ಬಂಡೆ ಇರಗೊಂಜಿ ಪಾತರ ಗೊತ್ತುಂಡ ಪಾಲೆದ ಕೆತ್ತೆ ಅಂಡ್ಲ ಬಾಲೆಗ ಬರ್ಪಾರಪ್ಪಣ ಪಾಲೆದ ಕೆತ್ತೆ ಮರ್ದೊಂದು ವರ್ಷಗೋರ ಐನು ಮಾತೆರ್ಲ ಬರ್ಪೇರಿ ಅಂಚಂದು ಅಪ್ಪೆನ ತಿಗಳಿದ ಪೇರು ಬರ್ಪುಣ ಬಾಲೆಗೆ ಪಾಲೆದ ಕೆತ್ತ ಬರ್ಪಾಂಡ ಅಪ್ಪಣ ಆ ಅಂದ ಐಕೆ ಪನ್ಪುಣ ಕೆಲವು ಒವ್ವು ಎಂಚೆಂಚ ಓಲೋಲು ಏರೇರೆಗೆ ಏತೇತು ಪನ್ಪುಣವು ಇತ್ತಂಡ ಮಾತ್ರ ಪೊರ್ಲು ಜೀವನದ ಮನುಷ್ಯ ಅದು ಪುಟ್ಟಿ ಬೊಕ್ಕಾಗ ಬೋಡಾಯಿನ ಮೂಜಿ ಬೋಡು ನರಮಣಿಯಾಗ ಮಾನ ಮರ್ಯಾದೆ ನಾಚಿಕೆ ಒಂದು ಮೂಜಿ ಇಜ್ಜಿಂದ ಆಗ ಬದುಕುನಂಚಿತ್ನ ಅರ್ಹತೆ ಇಜ್ಜಿಂದ ಲೆಕ್ಕ ಜೀವನಡು ನರಮ್ಮಣಿ ಮಾತೆರ್ಲ ಪುಟ್ಟುವೆ ಮಾತೆರ್ಲ ಬದುಕಬೇರು ಮಾತೆರ್ಲ ಸೈಪೇರು ಅಂಚತ್ತು ಬದುಕು ಲೆಕ್ಕ ಬದುಕೋಡು ಒಂದು ಊರೋ ಗೊತ್ತಾಂಡ ಈ ನಮ್ಮನೆ ಪಾತೆರ್ನ ಗೊತ್ತಾಯ್ಜ ನೆಲ್ಲಿ ತೀರ್ಥ ನೆಲ್ಲಿ ನೆಲ್ಲಿ ತೀರ್ಥ ಯಾನ್ ಇಪ್ಪುಣ್ಣ ಅಲ್ಪನತ್ತ ದಾಲ ಬೋಡಿ ವರ್ಚಿ ನಮ್ಮ ನಡಪ್ಪುಂಡು ಅಲ್ಪ ನೆಲ್ಲಿ ತೀರ್ಥದ ಜಣ್ಣು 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 ಜನಾರ್ದನೆ ಜನಾರ್ದನ ಜನ್ನೆತ್ಯೆ ಜನಾರ್ದನೆ ಅಮ್ಮೆರ್ದೀತನ ಜನಾರ್ದನೆ ಎಂದು ಬೊಕ ಇತ್ತ ಏನನ್ನು ಮೋಕೆಡ್ಲೆಪ್ಪುನು ಜಣ್ಣು ಜಣ್ಣು ಜಣ್ಣ ಮೋಕೆಡ್ ಪಂಡ ದುಂಬು ಪುರ ಎಲ್ಲಿಪ್ಪುನಗ ಏನ್ ಎಲ್ಲಿ ಕೊಂಡಟ ಅದು ಗುಂಡು ಗುಂಡಾದಿತ್ತೆ ಅಪಗ ಮಾತೆರ್ಲ ಏನ್ ಬಣ್ಣ ಪನ್ಪುಣ ಜೆನ್ ಬತ್ತನು ಜೆನ್ ಬತ್ತನು ಜನನ್ ಪಣಂತೀನಿ ಐದೊಕ್ಕ ಬೇತೆ ಬೇತೆ ಪುರ ಬರಿಯರ ಶುರು ಅಂಡ ಐದೊಕ್ಕ ಜಣ್ಣು ಒಂದು ಬಂಡೆ ಏನಾನು ಅದೇ ಎನ್ನ ಅಮ್ಮೆರ್ರ ಬುದಾರ್ ಗೊತ್ತುಂಡ ಮನಸ್ಸುಡು ನಂಜಿ ಜನ್ನ ನಂಜಪ್ಪಿ ನಂಜಪ್ಪೇರ್ ನಮಗೆ ಜನ್ನು ಎಂಕೊಂಜಿ ಮಗೆ ಉಳ್ಳಿ ಇಂಕೊಂಜಿ ಮಗೆ ಉಳ್ಳಿ ಅಮ್ಮೆಲ ಉಳ್ಳೆ ಮಗೆಲ ಉಳ್ಳೆ ಎನ್ನ ಅಮ್ಮೆರೆಗೆ ಯಾನ್ ಮಗೆ ಎಂಕೊರಿ ಮಗೆ ಉಳ್ಳಿ ಆಯೇ ಪ್ರಪಂಚಡ್ ಎಂಚಿನ ಜನ ತೊಂದರೆ ಬೆಂದಿ ಜನ ತೊಂದರೆ ಆಗೊಂಜಿ ಗುಣ ಎಡ್ಡೆಂತನ ಬರೋಡು ಬಂಡದೆ ಸುಗುಣೆ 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 ಎಂದು ಬುದರ್ದೀತೆ ಅಯ್ಯ ಸುಗುಣೆ ಆಪೇನ ಅಥವಾ ಇಲ್ಲದ ಬೊಗುಣಿಂದ ಹಾಕುವೇನ ಅಂತ ಗೊತ್ತಾಪುಜಿ ಮಗನ ಉಂಟು ಮಗನ ಕೊಣತ್ತನತ್ತ ಮಗೆ ಪುಟ್ಟಿನಿ ಮಗನ ಕೊಣಪುನಲ್ಪಾರ್ದು ಬುಡದ್ದಿನ ವಿಷಯ ಅವು ನಿಕ್ಲು ಮಾತೆಟ್ಲ ಯಾನ್ ಬುಡದ್ದಿನ ವಿಷಯನೇ ಪಣೊಂದು ಪೋಯಂಡ ಎಂಚನ್ನ ಪೊನ್ನ ಸಂಸಾರಕ್ಕೆ ಬೆಲೆ ಪೊನ್ನ ಸಂಸಾರಕ್ಕೆ ಬೆಲೆ ಇಜ್ಜಿಂದತ್ತು ಮಾತೆರೆಗೆ ಆಪಲೆಕನೆ ಎಂಕ್ಲ ಆಂಡ್ ಮದಿಮೆ ಅವು ಒಂಜಿ ಇಂದೆ ನರಮನೆ ಆಗ ಆಯ್ನ ಆಗ ಜೀವನಡಿ ಏಪ ಗೊತ್ತುಂಡೆ ಆಯ್ ಒಂಜಿ ಮನುಷ್ಯ ಆಪನ ಯಾಪ ಮನುಷ್ಯ ಆಪನ ರಡೇ ಸರ್ತಿ ಒಂಜಿ ಸರ್ತಿ ಮದಿಮೆ ಆದ ಆಯನ ಒಟ್ಟಿಗೆ ಒಂಜಿ ಪೊಣ್ಣು ಬನ್ನಾಗ ಬೊಕ್ಕೊಂಜಿ ಆಯ ಒಂಜಿ ಪೊಣ್ಣು ಬಾಲೆಗೆ ಅಮ್ಮೆ ಆನಗ ಗೊತ್ತಾಡತ್ತೆ ಒಂದು ನರಮನೆಯ ಜೀವನ ರಡ್ಡು ಸರ್ತಿ ಆಯ್ ಮನುಷ್ಯ ಮನುಷ್ಯ ಅಮ್ಮೆ ಮನುಷ್ಯ ಅತ್ತಂದತ್ತು ಆಯ್ಲೆ ಕಣತ್ತ ಇತ್ತೆ ಒಂಜಿ ಇಲ್ಲನ ಬೆಳಗುನ ಪೊಣ್ಣು ಐನು ನಮ್ಮ ಪನಿಯಾರೆಜ್ಜಿ ಅವು ದೇವಿ ಸ್ವರೂಪ ಲಕ್ಷ್ಮಿ ಅವು ಪನಿಯಾರೆಜ್ಜಿ ಐನು ಪುಗಾರಿಯರೆಜ್ಜಿ ಪುಗಾರ್ನ ಅಂಡ ಪನ್ವೇರು ಆಯ ಒಂಜಿ ಸಾವು ಮಾರೆ ಆಯ ಒಂಜಿ ಮದಿಮೆ ಆಯ್ನ ಸಾವು ಆಯನ ಬಿಡಿದ್ದೀನಿ ಪುಗಾರ್ನ ಅವಲ ಪಂಡ್ರ ಹೋಗ್ತಿದ್ವಿ ಆತ ಅಂಬೇರೆ ನಮ್ಮ ಬೇತ ಪಾತ್ರದ ಆರನ ವಿಷಯ ನಮಕ್ಕದೆ ಆಂಡೆ ಅಂಚ ಓ ಚೆಂಡೆ ಮದ್ದಲೆ ಪೂರ ಬಾರ್ಸ ಒಂದುಂಡು ಎನ್ನ ಅಮ್ಮೇರ್ ಬತ್ತಿತ್ತು ಪನ್ಪೇರು ಪರಮರ ಪಸತಿಗಿಲೆ ಮೆನ್ಪೂರಿ ಭೂಮಿಗೆ ನಮ ದೇವಿರ ಮೇಮೆ ಮಲ್ಲೆ ಪನ್ಪೇರು ಪೊಸಮರ ಇದು ಪರಮರ ಪನ್ಪೇರು ಪರಮರ ಪೊಸತಿಗಿಲೆ ಮೆನ್ಪೂರಿ ಭೂಮಿ ನಮ ದೇವಿರ ಮೇಮೆ ಮಲ್ಲೆ ಉಂಡಾಯಿ ಊರುಗು ದೂರ ಕನಗು ಮುತ್ತ ಮಂಡಿದಗೇನ ಮಲ್ಲೆ ಗಂಡಿದ ಮೋನೆ ನಿರಿ ಪಟ್ಟರ ಮರ ತುರ ಪೊಸತಿಗಿಲಿ ಮೆಂತೂರಿ ಭೂಮಿಡಿನ ಮಾದೇವಿರಿ ಮೈಮೆ ಮಲ್ಲೆ ಉಂಡಾಯಿ ಊರು ದೂರನಿನ ಮಂಡೇದಗೇನ ಮಲ್ಲೆ ಎಲ್ಡಿ ಮೋನೆ ಗುರಿ. ಒಂದಿನ ನಿನ್ನ ಆಟಿಗಳೆಂಜೆ ಎನ್ನ ಪಾಡೋಗು ಈ ಸಾವು ನಳಿ ಪುಣ್ಯ. ನಾನೇ ಈರ್ದಾನೆ ನೆರಂದೆ ಬತ್ತಂದಾನೆ ಬಿದಾಯಿ ಈ ಎಂಜಿನ ಎಂಕ ಕಣ್ಣು ಮುಟ್ಟಾಯಿನ ಅತ್ತ ತಾಳ ಮಡ್ಡಲೆ ಅನ್ಪ ಮಾರೆ ತಾಳ ಮಡ್ಲೆ ಬೊಕ್ಕಂಜಿನ ಎತ್ತು ಬರ್ತೂತು ನಗಲ ಈರ್ನ ತೆಮ್ಮಲ ನೆರಡೆಲ ಬುಣ್ಣುಂದಂಡ ಬೇತ ತಾಳ ಕೇನ್ಯಾರೆಜ್ಜಿ ಪ್ರಾಯಡಕ್ಲಿ ನಂಚ ಮಾಟ ಪಣ್ಣೆರ ಬಳ್ಳಿ ಮಗ ಅವ ಯಾನ್ ಪೊಕ್ಕಡೆ ಕುಸಾಲ ಎಲ್ಲ ನಿಕ್ಕು ಪ್ರಾಯನಗಲ್ಲ ಬೊಟ್ಟು ಅಂಟನಾಗ ನಿನ್ನ ಸೆಮ್ಮ ಶುರುವೆ ಅಪ್ಪಗ ನಿನ್ನ ಮಗೆ ನೀನು ಅನ್ಪುಜೇನಾ ಅಡ ಐತಿ ಹೆಂಗೋ ಅನ್ಪುಣ ಮುಗಿ ಮಗ ನನ್ನ ಹೆಚ್ಚು ಸಮಯ ಬದುಕುಜು ಮಗ ಏರಿ ಇಂಚೆನೆ ಪಂಡು ಪಂಡದ 5 ವರ್ಷ ಅನುಮಾನ ಅದು ಪೂಜೇರಿ ಒಟ್ಟಿಗೆ ಇತ್ತು ಪೂರ ಪೋಯಿರು ನಾನು ಬದುಕೊಂಡು 55 ವರ್ಷ 55 ವರ್ಷ ಬದುಕೋಡು ಮಗ ಎಂಕ ಅವ ನೆರಕಾಯ್ತೆ ಆನಿಯೂರಿ ನೆಟ್ಸಿ ಹಾಗೆ ಅನ್ನು ನನ್ನ 55 ವರ್ಷ ಹೊಡ್ಬೇಕು ಹಾಕು ಅಂಡಿ ಆನೆ ಎಡ್ಡೆ ಜಾಗಡ್ ಬಂತೆ ಹಾಕದೆ ಹಾಕದೆ ಆನೆ ಸೈಪು ಈಗ 55 ವರ್ಷದ ಆಯ ಬದುಕುನ ಮೂಲೆಂಜಿನ ಬ್ರಹ್ಮಾಲ ಸಾಲ ಪರಂಡ ಇದೆ ಅಜ್ಜ ಅಂತ ಬಂಡ್ರಿ ರಾಂಡವ ಪ್ರಾಯಕಲು ಇಲ್ಲ ಇಟ್ಟು ನಾವು ಬೊಳ್ಸು ಪುರ್ಸು ಬೊಳ್ಸು ಬೊಳ್ಸು ಪೊಲ್ಸು ಎಂಕ ಪುರ್ಸು ನಿನ್ನ ಕೆಬಿಕ್ ಗಾಂಡರಿ ಕೆಬಿಕ್ ಗಾಂಡರಿ ಮುಂಚಿ ನುರ್ಪೆ ఒక ಬಾಯಿಡೊಂಜಿ ಈತ ಸಂಕಾಸನ ಜೀವನ ಫೆಫೆ ಫೆಫೆ ಅಂಡ ಗೊತ್ತಾಪನ ಸಂಕಾಭಾಷಣ ಬಂಡಂಡೆ ಕೊಂಚ ಶಾಸ್ತ್ರೀಯತೆ ಉಂಡು ಮಗ ಎಂಜಿನ ಶಾಸ್ತ್ರೀಯತೆ ನಿಕ್ಕನ ಲೆಕ್ಕಂಡೇನು ಒಯ್ತಿಡು ಉಲ್ಲಾಯಿ ದೀಪು ನೆಟ್ಟು ಬೊಕ ಎಂಡೆನ್ನು ಒಯ್ತು ಉಲ್ಲಾಯಿ ದೀಯನ ಒಂಜೇ ವಾರೋಡು ಬೊಕ ಮಶನ ಗುಡಿಯರೆ ನಾನು ಏಟ್ ಪೋದು ಬೊಕ್ಕ ಶೂ ಮಂಟುಡೆ ಇಟ್ಟಲೆ ಏಟು ಆರೋಗ್ಯ ಉಲ್ಲೇಟುಲ್ಲ ಕೂಲಿ ದೆಕ್ಕುವೆನೆ ಕೂಲಿ ದೆಕ್ಕುವೆನ ವಾತಿ ಕೂಲಿ ದೆಕ್ಕ ಆ ಒಂಜಿ ಇಂದೆತ್ತ ಬೇವುದ ಕಡ್ಡಿಡು ಅಲ್ಲ ಉರ್ದು ಏರ್ ಮಾರಿದ ಕಾಂಡ 7 ವರ್ಷ ಒಂಜೇ ಬೇವುದ ಕಡ್ಡಿಡು ಆಡು ಬೊಕ ಅಂದ ಮಗ ಊರು ಪೋಬ ಅನ್ಪುಂಡು ಕಾಡು ಅಲ್ಲ ಅನ್ಪುಂಡು ಅಂಡ ಇಟ್ಟು ಆಟ ದಿನ ನಮ್ಮ ಪೊರ್ಲುಡು ಬಡ್ಕೊಡು ಮಗ ಆತೆ ತೆಲ್ತೊಂದು ನಲ್ತೊಂದು ನಾನು ನಲಿಪುನು ಸಾ ಓಡೆ ನಲಿಪುನು ನಾನು ತೆಲ್ತೊಂಡು ಪೆರಡಾಲ ಪಾತೆರಗು ಪನ್ಪುಣವು ತೆಲ್ತೊಂದು ನಲ್ತೊಂದು ಇಟ್ಟು ದಿನ ನಮ್ಮ ಎಂಚಿನ ಮಲ್ದ ಅಂದು ಬೊಚ್ಚಿ ಸೈತಿ ಬೊಕ್ಕ 4 ಜನ ನಮ್ಮ ವಿಷಯ ಪಾತೆರು ನಮ್ಮ ಸೈಟ್ ನಾನಿ ಕಾಟೋಡು ದಿನಾಗ ಒಂಟ ಜನ ಜಾಸ್ತಿ ಸೇರೋಡು ನಾಡ ಜಿಯೋಡು ಪುಣ ಬೊಟ್ಟು ಎಡ್ಡೆ ವೇಳೆ ಅಲ್ಬೋಡು ಮಲ್ಬೋಡು ಮಲ್ಬೋಡು ಆಟ ಅವಾಗ ನಮ್ಮ ಸೈತಿ ಬೊಕ್ಕಲ ಬಡುಕುವ ಜಿಯೋಡು ಪುಣಗ ಅನ್ಯಾಯ ಅನಾಚಾರ ಮಲ್ತುಂಡಾಂಡ ಟೂ ಕೊರಿಯರ ಮಗೆ ಅಟ್ಟಂಡೆ ಬರೀತಿ ಲೈಜೇರು ಮಗ ಇಪ್ಪು ಜೇರು ದಾಯ ಬಣ್ಯಾನು ನಿಕ್ಕು ಬಣ್ಯಾನು ಎಂದಲ್ಲ ಅಂಚ ಬೊಚ್ಚನ್ನ ಮಲ್ತೇನೆ ಬೊಚ್ಚಂಡ ಮಲ್ತಾನ ಒಣ್ಣೆಟ್ಟು ಮಗ ಬಕ ನಿನ್ನ ಬಾಳೆಗೆ ಒಂಜಿ ಪಂಡ್ರೋಡು ಮಗ ಏರಿಗೆ ನಿನ್ನ ಮಗೆ ಆಗ ಸುಗುಣೆ ಸುಗುಣೆ ಸುಗುಣ ಸಾವಣ ಸುಗುಣಂಡು ಒಂಜಿ ಪುಡರು ದೀಟ ಮಾರ ಭಟ್ರು వండేರು వంಡು ಒಂಜೆ ಒಂಜಿ ಎಡ್ಡೆ ಗುಣ ಉಂಡ ಮಗ ಮಗೆ ಜನ್ನಿ ఆయన అప్పే కప్పు అಪ್ಪನ ಬಣ್ಣ ಒಟ್ಟಿದ್ದೀನಿ ಅಪ್ಪೆ ಕಪ್ಪು ಅಂತ ಅಪ್ಪನ ಬಣ್ಣ ಒಟ್ಟಿದ್ದೀನಿ ಕಪ್ಪಾದರೇನು ಕಪ್ಪಾದ ಆಕಳು ಕಪ್ಪಾದರೇನು ಆಳು ಕಪ್ಪಿ ಪುರಂದರ ಇಟಲ ಸಿದ್ದಪ್ಪನೆಲ್ಲಿಯಪ್ಪ ಜೋಕಲತ್ತೆ ಪುರಂದರೇನು ವಿಟಾಲೆಲ್ಲ ಪುರಂದರ ವಿಟಾಲ ಅಂಡ ಒರಿಯೆ ಅಯ್ಯೋ ಏಟು ಮಟ್ಟ ಮೆಟ್ಟು ನೀರು ಅಂಜ ಬಂಡ್ರಲ್ಲಿ ತುಂಬ ಆಟ ಎನ್ನ ಅಮ್ಮೇರು ಮಟ್ಟ 7 ಆಟೇರಿಗೆ 7 ಅಮ್ಮೆ ಪಂಡ ಅರೆ ಪುರುಷೋಟಿಟ್ಟು ಬೇಲೆಲ್ಲ ಇಜ್ಜಾನು ಒಟ್ಟಾರೆ ಒಟ್ಟಾರೆ ಮಡಿಮೇಂಡೇ ಫೋಟುನು ಈರ್ದಾನೆ ಅವನ್ನಿ ಎಡ್ಡೆ ಆಪುಜು ಮಗ ಎಡ್ಡೆ ಅವರ ಮನಸ್ಸುಂಡು ಕೂಡ ಅತ ಪ್ರಾಣಜೆ ಮನಸ್ಸುಂಡು ಮನಸ್ಸುಗೇಂಡು ಮಡಿ ಮೇಕಂಡು ಸರ್ರಗೇಂಜೆ ಮಡಿ ಮೇಟ ಆಟ ಸೈಪನಂಡು ಅಂಚ ಅಡುಪುನಗ ಈ ನಿನ್ನ ಮಗ ಕೊಂಜಿ ಪನೋಡು ಮಗ ಯಾನ್ ಪನ್ಪುಣ ಆತ ಪನ್ಪೆಪ್ಪ ನನ್ನ ಎಂತ ಪನ್ಪುಣ ಯಾನ್ ಈ ಜನ್ಮೋಡ ಸರಿ ಆಪುಜಿ ಮಗ ಆಯ್ ಸರಿ ಆಪುಣ ಯಾನ್ ಈಟೆ ಈರ್ ಬೊಕ್ಕ ಎಂಚಿನ ಈರ್ಲ ಎಂಚಿನಪ್ಪ ಈರೇಗ ಪ್ರಾಯತನ ಮಂಡಳಿಜ ಆ ಪ್ರಾಯ ಆತುಂಡು ಪನೋಡು ಆ ಜವನೇರಿ ಜವನೇರಿಗೆ ಪುರ ನಮ್ಮ ಎತ್ತು ಬರ್ತೋಗಲ ಪಿರಿ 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 ಪಣಂಜಿ ಪರ ಅಲ್ಲಿ ಬಂಜು ಮಗ ಉಂಡೆ ಮೋನೆಗೆ ಡೊಂಬು ಬೂರ್ನೆಟಲ ಜಪ್ಪುನು ಬಂಡ ಫಜ್ಜೆಟ್ಟು ಲಕ್ಕುಜೆ ಬಂಡ ಈರ್ನ ಕಾಲೋಡು ಫುಲ್ಯ ಕೇಳಗ ಲಕ್ಕದು ಖಂಡದ ಮೇಲೆ ಬೋಂತಾರ ಬಂಡದ ಮಾತಾಡಲ್ಲ ಲಕ್ಕವೇರಿ ಇತ್ತ ಓಡು ಮಗ ಕಾಂಡೆ ಲಕ್ಕದು ಕಾಂಡೆ ಮಟ್ಟ ನಿತ್ಯದ ಬೇಳೆ ಮಲ್ಟುಡು ಮಟ್ಟ ತೋಟುಡು ಕಂಡೋಡು ಮಟ್ಟ ಬೇಳೆ ಪೂಜೆ ಮಗ ಐನು ಮಟ್ಟ ಕಲ್ಪುಣಿ ಅಪ್ಪ ಜೋಕುಲು ಕಲ್ಪೆ ಈ ಆಟ ಪಣ್ ಪೂಜೆ ಯಾನು ಪಂಡು ಯಾನು ಪನೊಂದುಲ್ಲೆ ಪನೊಂದುಲ್ಲೆ ಕಲ್ತೊಂದುಲ್ಲೆ ಕಲ್ಪೆ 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 ಯಾನು ಪಂಡು ನೆರ್ದು ಹಾಕು ಗಂಡು ಪಂಡ ಎಲ್ಲ ಶಿಶುವಟ್ಟಿ ಆಡೋಸ ಎಂಕು ಬರ್ಪುನಟ್ಟ ಹಾಕದ ಅತ್ತೆ ಹೆಚ್ಚಾಪುದು ಹಾಕಂದ ಅತ್ತೆ ಆಪುಜಿ ಓ ಅಮ್ಮೆರ್ ಬೋರ್ನ ಸೈಟೇನ ಸೈಟೇನ ಏರ್ ಕಲ್ಪುನೋ ಈ ಪಂಡ್ರೋಡುಂಡ ಒಂದೆ ಆ ಪೆಟ್ಟದ ಒಂಜಿ ಅಂಬಿ ಪಂಡ ಪವಿತ್ರಟ್ಟ ಮಗ ಅಂಬಿನ ಒಂಚೂರು ಬೆಟ್ಟ ಅಂಬಿ ಪಾಂಡ ಅವಳೆ ರಾಶಿ ಪಾಡ್ನಟ್ಟು ಐನ ಒಂಚೂರು ಜಾಲ್ ಗಾಡಿಗೆ ಅಡಿಪು ಮಗ ಜಾಲ್ ಒಂಜಿ ಪೊರ್ಲಾಪುಂಡು ಬಣ್ಣಾಗ ಇರೋ ಸಾವಿರ ಅಂಬ್ಯ ಒಂಜೇ ಪೆಟ್ಟು ದೀಪ ಪರಬಾಗ ನೀರುಂಡು ಪೋಪುನು ಮಗ ನಿನ್ನ ಮಗೆ ಎನ್ನ ಪುಳ್ಳಿ ಈ ನಮೂನೆ ಮತ್ತೆ ಎಂಚಿನ ಕಲ್ಪಡೆ ಜೋಕ್ಲೆಗ್ ಜೋಕ್ಲೆಗುಂಡ ಎಲ್ಲಿ ಪುನಗನೆ ಕಲ್ಪಂಡ ಮಲ್ಲ ಅನಗ ಮಟ್ಟಕ್ಲೆ ಬುಡ್ಡಿ ಬಾರ್ಪುಂಡು ಗಿಡವಾಗಿ ಒಂಜಿನ ಒಂಜಿ ಪನ್ಪೇರಟ್ಟ ಮರ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ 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 ಎಂಡ ಸಾವನು ಅನ್ಪುನ ನಿಕ್ಕಾಗ ಫಂಡ್ರೆ ಸಣ್ಣ ಬೊಕ ಈರಿ ಅನ್ನಡೆ ಎಂಜಿನ ಸಾವನ ಕೇಳ್ಮ ಅವಳು ಟೂಲ ಅಲ್ಲ ಅವಳು ಓಂಟೇಜ್ ನೀರು ಓಪಿನ ಪೆಟ್ಟು ಟೂಲ ಆ ನೀರಿನ ಅಡಿಗೆ ಗುಂಡಿ ಮಂಟು ಎರ್ಕಂಡ ಒಂಜಿ ಪ್ರಾಣಿಲೆಗ ಪಕ್ಕಿಲೆಗ ಮಟ್ಟ ಒಂಜಿ ಪರಿಯೇರ ಒಂಜಿ ಆಪುಜೆ ಆವು ಮಾರ್ಯಾರ ಇರು ಕುಳ್ಳುಲೆ ಏನ ಲೆತ್ತದ ಫನ್ಪೇನು ಈ ಪಂಡು ಜಂಡ ಯಾನ್ ಪನ್ಪೆ ಈರ್ ಮಣಿಪರಲ್ಲಿ ಈರ್ ಕುಳ್ಳೋಡು ಕೈಬೋಯ್ಟಾಂಗ ಕೈಬೋಯ್ಟ ಕಾಜಿಪ್ಪು ಎಂಜಿನ ಉಂಡು ದಾಳಜ್ಜಿ ಬಲ್ಯಾರ್ದ ಚಟ್ನಿ ಕುಲ್ಲೆ ಉಂಡಾ ಅವು ಕಣಟ್ಟಿನ ದಾಳ ಗೋಂಕುಡ ಉಂಡಾಗ ಗೋಂಕುಡ ಗೋಂಕುದ ನನ್ನ ಓಡೆಗೆ ಆಂಡ್ ಇಂಚ ಬಗ್ಗ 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 ಬಗ್ಗದು ತಿಗಲೆಲ ಸಾಧಾರಣ ಮುರಂಪುಲ ಒಂಜೆ ಆಂಡ್ ನನ್ನ ಕೂಡ ಗೋಂಕುದಾಗೆ ಅಲ್ಲಬೇ ಇಂದು ಇಂದಿಗೆ ನಾಳೆ ನಾಳೆಗೆ ಇಂದು ನಮ್ಮಳಿ ಕೊಂಜಿ ಮಗಕ್ಕೊಂಜಿ ಪನ್ನೆರಟಿ ಮಗಕ್ಕೆ ಪನ್ಕ ಮಾರ್ಯಾರ ಪನ್ಕ ಈ ಸಾವಿರ ಅಮ್ಮೆನ ಆನೆ ಬರಕಟ್ನೆ ಈಗ ಜವಾಬ್ದಾರಿ ಜಿನ್ನ ಪುರ್ಸೊತ್ಲಾಟ ನಾನು ಪುಟ್ಟಾಡು ಆಡ್ದೆ ಜವಾಬ್ದಾರಿ ಜವಾಬ್ದಾರಿ ಪುರ್ಸೊತ್ತಿತ್ತನೆ ಜೋಕ್ಲೇನ್ ಪುಟ್ಟವನ ಅವ್ರ ದೈವ ಅನುಗ್ರಹ ದೈವ ಅನುಗ್ರಹ ಇಲ್ಲ ಓಲ ಪಿಜಾಯಿವ್ರಿಗೂ ಫೋನಾಗ ಮುಳು ಬಾಳೆ ಆಟನೆ ಈ ಮುಳು ಪುನಃ ಜನಡ ಬೊಕ ಅಮ್ಮೆರಡ ಮಗೆ ಬಾತಾರ ಮಗತ್ತ ಅಮ್ಮೆ ಬಾತಾರ್ಲಕ ಬಾತಾರು ಅಮ್ಮೆರೆಗೆ ಅಂಚೆ ಬಾತಾರಲ್ಲಿ ನಿನ್ನ ಮಗೆ ನಿಕ್ಕ ಬಾತಾರು ಇಲ್ಲ ಡಾ ಜೋಕ್ಳಿಗೆ ಅಂಚೆ ಬಾಮಿಡು ಪನ್ನೋಡು ಮಗ ಬಾಮಿಡು ಪನ್ನೆ ರಾಜನ ಒಜೇ ಪೆಟ್ಟುಕೊಳ್ಳು ಮಾಮಿಡ ಬನುಡಿಗೆ ಮಾಮಿಡ ಏರದ ಏರ್ನ ಮಾಮಿಡ ಏ ಮಾಮಿನಟ್ಟು ಬಾಮಿಡು ಒಂಜಾಯಿನ ನಿಂಗೊಲ್ಲ ಇಜಿನ ಉಬ್ಬಿಲೆ ಕರ್ಮ ಬಾಮಿಡು ಸಮದಾನೋಡು ಪುಟ ಅಂಚೆನೆ ಬಾತೇರ್ಮ ಬಲೆ ಯಾನ್ ಪನ್ಪಿನ ಯಾನ್ ನಿಕ್ಕು ಪನ್ನಾಗ ಒಂಜಿ ಪರಬಿ ಪನ್ಬಿ ಇಂದುಂಜಿ ಆವು ಆಡೆ ಯಾನ್ ಪನ್ಪಿನ ತಪ್ಪಿರವು ಆಲವಾಯಿನ ಸುಪ್ತವಾಯಿನ ಒಂಜಿ ಯಾವ ಯಾವ ಎಂಕ ಅಂದಾಜಾನ್ ಆಲವಾಯಿನ ಸುಪ್ತ ಬಾರಿ ಜಾಗೃತ ಮಲ್ಪುಡು ಮಗ ಎಲ್ಲಡಾನಿಗೆ ನಿನ್ನ ಮಗನ ಈ ಸಮಾಜಕ್ಕೆ ಒಂಜಿ ಕೊಡುಗೆ ಆಯ್ತು ಕೊರ್ಪುನ ಕೊಡುಗೆ ಅದು ಕೊರ್ಪುನಂದಿತ್ತ ಎಂಕ ಯಾನ ಆಲೋಚನೆ ಅಲ್ಪನತ್ತು ಎಲ್ಲೆರ್ದೊಕ್ಕ ಈರ ಆಲೋಚನೆ ಅಲ್ಪೋಡು ಇಕ್ಕಿನ ಪೂರ ಇಂಚೆನೆ ಪಾತೇರೆ ಎಲ್ಲಂಜಿ ಬತ್ತದ ಇದೇ ಬತ್ತದ ಹಾಕಿದ್ದೇರ್ಲೆ ಅವು ಮಾತೆ ಮಗ ಎಂಜಿನ ಯಾನು ಪಾತ್ರ ನಂಗೆ ಡುಂಬು ಪೀರ ಆಲೋಚನೆ ಮಲ್ತೆ ಪಾತ್ರ ಮಗ ಯಾನು ಒಂಜಿ ವಿಷಯ ಕೈ ಪಾಟ್ನಾಗ ಜೆಟ್ಟು ಮಿಟ್ಟು ಬೂರು ಏನಾಂಡ್ ಚಿಂತನೆ ಮಲ್ತದೆ ಯಾನು ಬೇಲಿಗೆ ಜಪ್ಪಡು ಮಗ ನಿಕ್ಕಲೆಕ್ಕ ಆ ಛಾಯಾಚಿತ್ರೋಡು ಬರ್ರೆ ಬಳ್ಳಿ ಫಿರಾವ್ಡ ಮೇಟ್ ಮನುಷ್ಯನ ಮಟ್ಟವ ಮಗಕ್ಕೂ ಪಣ್ಕೊಳವ ನೋಡು ಆವು ಈರು ಉಂಡಾರ ಇದೆ ಉಂಡಾರಾ ಮಣ್ಣು ತಿಂದಾರಾ ಉಂಡವೇ ಉಂಟಾರ ಬಲೆ ಬೈ ಉಂಟ ಪಂಪೇರು ಪರಮರನೆ ಪುಸತಿಗಲೇ ಮೆಲ್ಪೂರಿ ಭೂಮಿಟೆ ನಮ ದೇವಿರಿ ಮೇಮಲ್ಲೇ ಪಂಪೇರು ಪರಮರನೆ ಪುಸತಿಗಲೇ ಮೆಲ್ಪೂರಿ ಭೂಮಿಟೆ ನಮ ದೇವಿರಿ ಮೇಮಲ್ಲೇ ಮೆಲ್ಪೂರಿ ಭೂಮಿಟೆ ನಮ ದೇವಿರಿ ಮೇಮಲ್ಲೇ ದೇವಿರಿ ಮೇಮಲ್ಲೇ ಕರಕರಿ ಪರಬನ ಪಿರಿ ಏಪಲ ಕರಕರಿ ಪರಬನ ಪಿರಿ ಪಿರಿ ಏಪಲ ಬರಪೊಡು ಪಲ್ದ್ಯಾನ ಬರವು ಸರವು ನೊರೆ ಕಲ್ತಿನ ಸುಗುಣನೆ ಹೊರನಾಡೊಡು ಕಚ್ಚನೆ ಪಲ್ದಿ. ಅಂಡ್ಲ ಎಡ್ಡೆ ಆಲ್ಬಿಳಿ. ನಮಸ್ಕಾರ ನಮಸ್ಕಾರ. ಎಂಚಿನ ಒಂಜಿ ಪನಿಯರ ಇದ್ದ ಎಂಚಿನ ದಾಯ್ತದ ಮಂಡದ ಪಣಂದೆ ಆಪುನನೆ ವಿಷಯ ಎಂಚಿನ ಪಣಂದೆ ಆಪುನನೆ ಎಂಕ ಮತ ಜ್ಞಾನ ಎನ್ನ ಮಂಡೆಡ್ ಸಾವಿರ ಉಂಡು ಮಾರೆ ಅಂದ ಅಂದ್ ಆಯ್ತಾಟ ನಿಕ್ಕಲ್ ಒಂಜಿ ದಾಯ್ತಾಂಡ್ ದಾಯ್ತಂದ್ ಮನ್ಪುನಿ ಒಂದು ನಿಜವಾದ್ಲು ಹೊರ ತೂಡಗಾಪುನಿ ನಾನು ಎಲ್ಲಿ ಎತ್ತುದನ್ನು ಎಡ್ಡೆ ಎತ್ತಿನ ಪಂಡ ಎಲ್ಲಿ ಜೋಕುಲುಪ್ಪುನ ನಾನು ಓಡಿ ಎಲ್ಲಿ ಆಪುನ ಅತ್ತೆ ನನ್ನ ಮಲ್ಲೆದಾತನತ್ತೆ ನನ್ನ ಸೈಪುನೆಂಜಿನ ನನ್ನ ನನ್ನ ಮಲ್ಲೆನೆ ಅವನ್ ಪೋಪುನತಿ ತುಂಬ ಎಲ್ಲಿ ಎಪ್ಪುನ ಕಾಂಡ ಏತ್ ಎಡ್ಡೆ ಎತ್ತಿನ ಇಲ್ಲದಕ್ಕಳು ಆ ಮರ್ಯಾದೆ ಕೊರ್ಪುನು ಬುಲ್ಪುನ ಬಲಿ ತೊಂಬರೊಂದಿತ್ತಿ ಆ ಬಾಬತ್ ಓಳು ಬುಲ್ತನಲ್ಲ ಬಲಿ ತೊಂಬರೊಂದಿತ್ತಿ ದಾಯ್ತ ಮಗ ನಾನು ಸರಿ ಬನ್ನಿ ಇದನ್ನ ಬೇತೆಗೆಂಡು ನಾಯ್ತ ಮಗ ದುಃಖ ಎಣ್ಣ ಬಗ್ಗೆ ಅಪಪ್ರಚಾರ ಮಲ್ಪೇರು ಗೊತ್ತಿಲ್ಲ ನಿಕ್ಲೇಗ್ ದಾನೆ ಅಂದಿ ಓಳುತ್ತನಲ್ಲಿ ನೋಡಂಬರಂತೀರ ಜಾರ್ದು ಪೂರ್ಣ ದೇರ್ತದಂದು ಟಪ್ಪ ಒಂಜಿ ಬೇರಿಕೆ ಬಟ್ಟುದು ಆಡಿಗೆ ಮತ್ತೊಂದು ಒಚ್ಚಿದು ಕಡಪಡೊಂದು ಇತ್ತೆ ಬೂರ್ದ ಅರಿದ್ದಿನೆಲ್ಲ ದೇರ್ಪೇರೆ ಯಾರು ಪೂಜೆ ಮಲ್ಲೆ ಆತತ್ತೆ ಇಂದೆ ಎಲ್ಲಿ ಅಪ್ಪನಗ ಎಂಚಿನ ಅಕ್ಲೇ ಲೆತ್ತಂಬೋದು ಬೆಂದಿರ್ದ ಗುಟ್ಟುಂತದ ಅಕ್ಲೇ ಕುಂಟಂಗಿದಿತ್ತದು ಮೀಪಾದು ಒಚ್ಚಿದು ಅಕ್ಲೇ ಕೂಡ ಮಾತ ಕಟ್ಟದು ಒಂಜಿ ಬೊಟ್ಟು ಮಾತ ಪಾಡ್ದು ಇಡೆ ಮಾತ ಮೈತ ಬೊಟ್ಟು ಪಾಡ್ದು ಒಂಜಿ ರಡ್ಡು ಮುತ್ತ ಕೊರ್ದು ಮಾತ ಕಡಪುಡು ಅಂತ ಇತ್ತೆ ಏರು ಇತ್ತೆ ಅವಳು ನಮ್ಮನೆ ಬೋಡಣ ಮೀಯೋಡು ಮೀಜಿನ ಬಾಳ್ಪ ಮೇರೆ ಇದು ಬರ್ತರಿಕ್ಕ ಸಂಕಟನ ಕೆಣ್ಣೆ ದುಂಬು ಉಂಡು ಚಿನ್ನಂಡ ಅಕ್ಲೇ ಮರೆಕ್ಕದು ಕೊರ್ಪುನು ಮೀನಿತ್ತಿನ ಮುಳ್ಳು ತೆತ್ತಿದ್ದು ತಿನ್ಪಾವನು ಎಂಚಿನ ಮತ ಇತ್ತಂಡು ಇತ್ತದಾಳದ್ದಿ ಮುಳ್ಳುದೇನೆ ಮೀನಿನ ಬಾರ್ದು ಕೊರ್ಪುನು ತಿನ್ನೇನು ಅಂದಿ ಬುಳೆತ್ತು ಜನ ಬುಕ ಬುಲೆತ್ತಿನ ವಿಷಯತ್ ವಿಷಯ ಈತ್ ಬಣ್ಣಲ ಯಾನು ಅವು ನಂಕ್ ಬೊರ್ಚ ಅವು ಅವನ್ ಪೋಪುನ ಐತಾತಿ ಅವ್ವತ್ತು ಐದು ಮಲ್ಲ ಒಂಜಿ ಕಿರಿಕಿರಿ ದಾದ ಗೊತ್ತುಂಡಿ ಇರಗ್ ಅಮ್ಮೇರು ಉಲ್ಲೇರಾ ಉಲ್ಲೇರು ಅಜ್ಜೇರು ಉಲ್ಲೇರಾ ಅಜ್ಜೇರು ತೂತುಜಿ ಮಾರೆ ಹಾ ಅವು ಅತ್ ಉಲ್ಲೇರ ಅಂತ ತೂತುಜಾರ ಅತ್ ಅಜ್ಜೇರು ಅವು ಅಜ್ಜೇರು ಇದ್ದಿ ಇರಗ್ ಇರಡ ಪೆದಂಬತ್ತಿ ಅಂದೈನ ವಿಷಯ ಬನ್ನಿ ಇರಗ್ ಇಂಕ ಯಾನ್ ಎಂಚಂದ ಇರಡ ಪನ್ಪುನು ಎಂಚಂದ ಪನ್ಪುನು ಐನ ನಮಕ್ ಅನುಭವಿಸದೇ ಗೊತ್ತಾಗ ಓ ಎಂಚಿನ ಕಿರಿಕಿರಿ ಏಪತ್ತುಂಡಲ್ಲ ಕಿರಿಕಿರಿ ಮೇಲೆ ಅಮ್ಮೇರ್ನ ಅತ್ತೆ ಅಮ್ಮೇರ್ನಾಂಡಲ ಅಮ್ಮ ಗಾಂಡ ಅರ್ಥ ಆಪುಂಡು ಬಂಡಿ ಬೆಟ್ಟಿ ಯಾವುದು ಇತ್ತೆ ಇಂಚಿ ಪದತೆ ಮತ್ತ ಪರಾತತೆ ಅಂಚ ತಮ್ಮೆ ಮತ ಅಂಚ ಅಮ್ಮೆ ಇಂಚಿ ಪದಾರತೆ ಅಜ್ಜಿರು ಅವು ದುಂಬುದತೆ ಅವು ದುಂಬುದೇಟೇ ಉಂಡು ಮೇರೆ ಪರಾತ್ ಗಡಿಯಾರದೆಲಕ ಅವು ಏತು ಹೊರ್ತು ಡೈನ್ ಡೈ ಹಾಕುಂಡೆ ಗೊತ್ತಾಗುದು ಕೆಲವು ಗೊತ್ತುಂಡೆ ಪರ ಡೈ ಹಾಕುನ ಗಡಿಯಾರ ಉಂಡತೆ ಐಕ ಅವು ಪತ್ತಾನಗ ಪತ್ತ ಹಾಕೊಡು ಗೊತ್ತಿದೆ ಅವು ಒಂಜಾನ ಕೊರೋರು ಪತ್ತ ಹಾಕುನು ಅವು ಅಂಚಿನ ಚುಲಾಯಿ ಮುಳ್ಳು ತಿಂದು ಅಂಚನೆ ಮಧ್ಯರಾತ್ರಿ ಎಲ್ಲ ಮೆಂತ ಲಾಕ ಪೋ ಕಂಡದಡೆಪು ಪೋ ತೋಟದಡೆಪು ಅವು ಮಲ್ಲೆಜ್ಜಿ ಬೊಲ್ಪು ಗಂಡಲ ಪೋದು ಬರಲಿ ಏನು ಬೇರೆ ಏನಕ್ಕೆ ವಿದ್ಯೆ ಕಲ್ತೊಂದುಲ್ಲೆ ಅಂದೆ ಕಲ್ತದ್ದು ಮುಗಿಯೊಂದು ಬರ್ತೇನೆ ಮುರಾನಿ ಮುರಾನಿ ಪರೀಕ್ಷೆ ಅದೇನು ಬರ್ತೀನಿ ಜಪ್ಪುನಿಗೆ ಓದನಗ ಮತ್ತ ಆಪು ಜೊತೆ ಜೇತು ಮಧ್ಯರಾತ್ರಿ ಮತ್ತ ಕರಿಪುಂಡು ಒಂಜಾರೆ ರಡ್ಡ ಆಪುಂಡು ಜಪ್ಪುನಗ ಓದುದು ಓದುದು ಬುಕ್ಕ ಓದನ ತೊಟ್ಟಿ ಮತ್ತೆ ಕೆಲವು ಉಂಡು ಬಿಡಿ ಸೈಯಾಡಿ ತಂಚಿನ ಮತ್ತೆ ಇಪ್ಪುಂಡತೆ ಆಂಡ ಆಯ್ತು ಮತ್ತೆ ಜಿಪ್ಪುನಗ ಕರಿ ಉಂಡು ರಡ್ಡಿ ಈ ಜನ ಬೇಗ ಬರ್ತದೆ ಆಜಿಲ ಅವ್ರು ತುಂಬ ಬರ್ತದೆ ಲಕ ಲಕಬೋ ಎಂಕ ಓದ್ಯಾರ ಪಾಪಯ ಎಂಚಿನ ಪಾಪಯ ಪಾಪ ಆ ಜನನು ಪಾಪ ಅಂಡ ಮಹಾಪಾಪ ಬಗ್ಗದ ಗಾಳದ ಲೆಕ್ಕಾತ ನಿಂಚ ಅಂದ್ ಗಾಲ ಬಗ್ಗದ ನಿಂಚ ಅಂಚ ಅಂಚ ಬಗ್ಗದಾತ ನಡೆ ಮುಟ್ಟೆ ಎತ್ತದ ವಾಪೆ ದಂಬಿ ಬೊರ್ಚಂದನೆ ಬಾತಿರ್ನು ಎನ್ನ ಅಮ್ಮೇರೆಗೆ ನೇರ್ಪುನು ಈ ಪುರುಷೋತ್ತಪ್ಪನಕ್ಕೆ ಪುಟ್ಟ ಪುಟ್ಟಾದ ವಾಡ್ದಿ ನೀನು ಅಂದ್ ಆ ಅಮ್ಮೇಲೆ ಅಂಜೈಕ್ ಅಂತ ಅತ ಆ ಅಮ್ಮೇಲೆ ಒಂಜಿ ಆಯನ್ ಬಂತ ಅಮ್ಮೇಲೆ ಒಂಜಿ ಅಂಚನೆ ಐಕೆ ಒಂಜಿ ಆರು ಬಣ್ಣಕ್ಕೆ ಬೇರೆ ಒಂಜಿ ಒಗ್ಗರಣೆ ಮಾಡೋ ಪೋಪುಂಡು ಅಂದ್ ಎಂಚಿನಿ ಇಂಕ ಅವು ಮಾತ ಕಿರಿಕಿರಿ ಆಪುನ ತವು ಲಕ್ಕ ಅವು ಮಾತ ಎಂಕ್ಲಿಗೆ ಅಭ್ಯಾಸ ಆಪುನು ಇಂದೆ ಒಂಜಿ ಚೂರು ನೀರು ತಿರ್ಗದ ಕೈ ದೆಕ್ಕದ ಬಂಡ ಐಟ್ ಒಂಜಿ ಬೊಟ್ಟು ನೀರು ಬೂರ್ನ ಬತ್ತು ಮಂಡೆಗೆ ನೋ ಪೋ ತಿರ್ಗದ ಬಲ್ಲ ಪೋ ಜೋಡು ಮಾತ ದಿವಂ ಬರ್ಪುನತ ನಮ್ಮದಾನೆ ಜೋಡು ಸರಿ ದೀದ್ ಪೋಯರ್ I ಅಲ್ಲ ಕಾರಣ ಲಿಂಗ ದಾಕೊಂಡು ಉಲಾಯ್ ಪೋಪುನಪ್ಪ ಈ ಜನ ಇನ್ ಪೋದು ಪಿರಕ್ಕೆ ಬಿಟ್ರೆ ತೋಯ್ತ ಮತ್ತೆ ಸರಿ ಇದಿಲ್ಲ ಸರಿ ಇದಿಲ್ಲ ಬಲ್ಲ ಬದಿ ಆರೆಗ ಇನ್ನು ಆಡಿಗ ನೀವು ಒತ್ತಿದ್ ಸರಿ ಇದೆಯಾ ರಾಪುಜ ಅವನು ದಲತ್ತದೆ ಬಂಡಿ ಒಟ್ಟಿ ಕೊಂಡು ಇನ್ನೊಲ್ಲ ಕಪ್ಪುನಗ ಅಂಚ ಮಲ್ತದೆ ಇಂಚ ಮಲ್ತದೆ ಕಲ್ಲನ್ನು ಮುಂಟುದೆ ಎಣ್ಣೆ ಎತ್ತದೆ ಪೊಯ್ಯನಿಗೆ ಎಂತದ ರಾಸಿ ಮಾಡಿದೆ ಅನ್ಪುಂಡು ಅತ್ ಅನ್ಪುನ ಕಲ್ವೆ ಬಾಯಿ ಎತ್ತಿನ ಕಲ್ವ ಆತಿರ್ನಾರು ಆರ್ ಅಣ್ಣಗ ಅನ್ಪೇರು ಯಾನ್ ಅವಳು ಅಂಚ ಕುಂಬುರಡು ಕಾಡ್ತದೆ ಅಲ್ಪ ಬೋದು ಉಡುಪಿಡ್ಬೋದು ನಾನೊಂಜಿ ಮಲ್ತದೆ ಅಂದ್ ಅಂಚಂದು ಮಲ್ಪೇರದಲ್ಲಿ ಬೊಕ್ಕಡೆ ಬಾಯಿಗೆ ಗೊತ್ತಿನ ಮಾತಿರ್ನು ಹಾ ಒರಿಯೋಡು ಪಾತೆನ್ನು ಬಿಟ್ಟು ಆರಿಗೆ ಪ್ರಾಯದಾರಂದು ಬಿಡೋಡು ಅಂದ್ ಇದೇ ಪೇರು ನಜಂದ ಪ್ರಾಯದಾರಂದೇ ಬಿಡ್ತಿನಾರೆ ನಿತಿನ ಏಪ ತಾಜತ್ತದ ಮಾಸ ಅಂತ ಮಾರುದು ಗೊತ್ತುಂಡೆ ಪಾತೆರ್ ನವಳು ಆರ್ನೇಟ್ ಪಾತಿರ್ಜಿ ಏರ್ನೇರ್ ಹಿಡಿದು ಏರ್ಟ ಪನ್ಪುನು ಅವು ಅವು ಇಪ್ಪಾಡಂಚಿ ಇತ್ತೆ ಒಂಜಿ ಕೋಣೆಗೆ ಪೋನಾಗ ಒಂಜಿ ಬೊಲ್ಪು ಬೊತ್ತದ ಪೋಪ ನಮ್ಮ ಇತ್ತ ಬಣ್ಣಗ ಹೊರ ಮರತು ಪೋಪುನು ಐಕ್ ಪಿರ ಆರೆ ಗಾಡಿ ಎತ್ತಿನಾರ ಮೆಲ್ಲ ಇನ್ನು ಆಡಿಗೆ ತೆಕ್ಕದ್ ಬರಿಯರ ಅಪ್ಪುಜ ಕೂಡ ಏನನೇ ಅಲ್ಲ ತೊಂದ್ಬೋದು ತೆಕ್ಕದ್ ಬಲ್ಲ ಶೋಷಣೆ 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 ತಂದೆ ಬುಕ್ಕ ಯಾನ್ ಎಂಜಿನ ಅಲ್ಪುನಿ ಎಂಕ ಸತ್ಯ ನಿಕ್ಲೇನ್ ಮತ್ತೆ ತೂನಕ ಸೈಕೋ ಅಂದ ಆಪುನಿ ಎಂಕ ಗೊತ್ತನೆ ಅಲ್ಲಿ ಈ ಜನ ಸೈಕೋ ಅಂತ ಹೋದ ಅಂದ್ ಸೈಕ ಅಂದ ಆಪುನಿ ನಿಕ್ಲ ಏತ್ ಕೊಸಿಟ್ಟುಲ್ಲರಿ ಎಂಕ ಒಂಜಿ ಸ್ವಾತಂತ್ರ್ಯನೇ ಸ್ವಾತಂತ್ರ್ಯ ಸ್ವಾತಂತ್ರ್ಯನೇ ಇಜ್ಜಂದೆ ಪೋತುನು ದಾದ ಅನ್ಪುನಿ ಗೊತ್ತಿಜ್ಜಿ ಮೇರೆ ಬೇಜಾರ ಆಪುನು ಎಂಕ ಹೊರ ಸೈಕ ಅಂದ ಆಪುನಿ ನಾನು ಸೈಪುಜಿದೆ ಗೊತ್ತುನಿ ಇತ್ತೆ ಒಳ್ಳೆ ಸೈತನ ನನ್ನ ಕೂಡ ಸುರೂರ್ದು ಬಿಟ್ಟೋರ್ಚ ನೆಡ್ದು ಕಡೆತ ಅಜ್ಜಿ ಒಳ್ಳೆ ತಿಕ್ಕಂಡ ಕೂಡ ಐಕ್ ಬೋಡದು ಇತ್ತೆ ದಾದಾನ್ಲ ಮಲ್ಪೊಡು ಯಾನ್ ಒಂಜಿ ಬೇಲೆ ನಾಡೊಂದುಲ್ಲೆ ಬೇರೆ ಹೆಂಚಿನ ಬೇಲೆಲ ಒಂಜಿ ಬೇಲೆ ಇತ್ತಿನ ಪಳ್ಳಿ ಯಾನ್ ಪೋಪೆ ಪನ್ಪೇರು ಪರಮರನೆ ಪಸತೆಗೆಲ್ಲೆ ಮಿಂಪೂರಿ ಭೂಮಿಟೆ ನಮ್ಮ ದೇವಿರೆ ಮೈಮಲ್ಲೇ ಉಂಡಾಯಿ ಊರು ದೂರನೆ ಕಾನುಗು ಪುಟ್ಟ ಮಂಡೆ ಬುಷೇನಂ ಅಂದಿದ ಮೋನೆ ಸರಿ ಪನ್ಪೇರು ಪರಮರನೆ ಪಸತೆಗೆಲ್ಲೆ ಮೆಂಪೂರಿ ಭೂಮಿಟೆ ನಮ್ಮ ದೇವಿರೆ ಮೈಮಲ್ಲೇ ಆ ದೇವಿರೆ ಮೈಮಲ್ಲೇ ಆ ದೇವಿರೆ ಮೈಮಲ್ಲೇ ಅಮ್ಮೇರು ಮರ್ಯಾದೆ ಕೊರಚ ಜೋಕುಲು ಪಿರೌಡ್ ಡೊಂಕು ಎಂಕ ನಂಬ ಆಜನಟ್ಟ ದಾಲದ್ದಿ ಆಜನಟ ಎದುರುಡ್ಲದ್ದಿ ಪಿರೌಡ್ಲದ್ದಿ ರಡ್ಡಲ ಈ ಜನಕು ಅದು ಆಜನೊಂದು ದೆಂಜು ಹತ್ತಿರ ತೋಕುಲಾಡಿಯರ ಒಯ್ಲಾಕ ಒಂಜಿ ಕೋಲು ವಾತೊಂದು ತಿರುಗುನಿ ನಿನ್ನ ಮಗೆ ಒಂಜಿ ಪ್ರಾಯಡಕ್ಲ ಪಾಟೇರ್ನ ಪೊರ್ಲು ಪ್ರಾಯದಕ್ಲ ಪ್ರಾಯದಕ್ಲ ಕಟ್ಟೇರ್ ಸಣ್ಣ ಅಂಚಲ ಆಪುಜಿನ ನಿಕ್ಕು ಸೈಯರ್ ಆಪುಜ ಯಾಲದಾಯ ಸೈಪುನ ಮಾರೆ ಸೈತನಾಯ ಮೂಜಿನೆ ಅಂತ ನೀ ಮಂಡೆ ಈಸಬೇಕು ಏನನ್ನ ನಿಕ್ಲು ಸೈಯಂದ ಸೈತದಾಯ ಕುಜಲ್ ದೆಪ್ಪನ ಸಾಧ್ಯ ಮಲ್ಲೆ ಈರ್ ಸೈಲ್ ಎಂಕ್ಲ ರಡ್ಜನಲ ದೆಪ್ಪ ಪಾಟೇರ್ನ ಮಗ ಈರ್ ಎಂತಿನ ಕುಜಲ್ ಕಣ್ಣುಗು ಬೂರ್ಯರ ಬಳ್ಳಿ ಮಗ ದೃಷ್ಟಿ ದೃಷ್ಟಿ ಈರರ ಮನ್ಪದಲ್ಲಿ ದೃಷ್ಟಿ ಪೋಂಡ ಬಾಡು ಎಂಡಲ ಎಂಚಿನ ಮೀಸನ್ಲ ಇದೆ ಮುಟ್ಟ ಸಾರಿ ಅವು ಎಂಚಿನ ಗದ್ದ ಮೂಡು ಕಿಲೆಂಜಿದಲೆ ಸ್ಟೈಲ್ ಅವು ಶೈಲಿ ಶೈಲಿಗೆ ಹಣೆ ಬರಗೆಟ್ನೆ ಧೀರೆಗೆ ಬರ್ಪು ಈ ಜನ ಪೋತು ರಾತ್ರಿ ಜಪ್ಪುನಾಗ ಚಿಮಿನೀನು ಪಟ್ಟಾಟ ತಿಗಲೆಡ್ ದೀದು ಜಪ್ಪು ನಾವು ಮೂರು ಕರೆಂಟ್ ಅಂದಂದು ಚಿಮಿನಿ ಹೋತದ್ದು ಈರ ಆಗ ಬಂದ್ಪಾರದು ಈರ್ನ ಮೀಸೆ ಎಂಚಿನ ಚಿಂಗಮ್ ಕೂಡ ಚಿಂಗಮು ಅವು ಎಣ್ಣ ಅಂಚನೆ ರುಂಬು ಅವು ಎಣ್ಣ ಅಮ್ಮೇರು ಗುಡ್ಡ ಪಣ್ಣೆ ಅಂಚನೆ ದೀಯೊಂದಿತ್ತೇಳು ಅದು ಸೈನಗ ಡಾಲಗೊಂಡು ಬುಡ್ಡು ಒಟ್ಟು ಎಂದೇನಲ್ಲ ಒಂಜಿ ಮುಂದುವರಿಸ ಮಗ ಪರಂಪರೆ వండేರು ಈರು ಒಂಜ ಉಬ್ಬಿದ ಮಾತಾಡುದು ಮೇಲ್ಕು ಪೇರ್ನ ಜಾಗ್ರತೆ ನಾನು ಉಬ್ಬಿನವಳಿ ಉಂಟುಂಡೆ ಉಂಟುದಿಂದ ನಾನು ಉಂಟು ನಡಿ ಉಬ್ಬಿ ತಿಂದೆ ಅದಕ್ಕೆ ಇರಿಂಟಿ ವಾಟ ಇರಿಂಟಿ ವಾತಾರನತ್ತು ಕರ್ಮ ಇರನ ಪ್ರಾದ ಪ್ರಾದ ಇರಿಂತ್ಲೇ ಆ ಈ ರೀತಿ ಸಲಿಗೆ ಕೊರತೆ ಈ ಜನ ಈ ಆಪುನೆ ಅಂದ್ ಪ್ರಾದಕ್ಲೆ ದಾಲದ್ದಿ ಐಟ್ ರಸ ಚೂರ್ಲದ್ದಿ ಕೊಜಂಟಿ ಅದು ಬೋತುನು ಕೂಡ ಪೆದಂಬ ಆತೇರು ಸರಿಗೆ ಕೊರ್ತನಿಗೆ ಸರಿಗೆ ಕೊರ್ತನೆ ಅಂಚನೆ ಬೇಲಿ ಅಟ್ಟಿರುಂಡಿರಿಗೆ ಸಲಿಗೆ ಕೊರ್ತನೆ ಅಜ್ಜರ ವಾಟರ್ನ ವರ್ಲೆ ಅಜ್ಜರ ಅಜ್ಜರ ಲೆಕ್ಕ ಪಡಿ ಪುಲ್ಲಿಗೆ ಮರ್ಯಾದೆ ಎತ್ತು ಕೊರ್ಪರಿ ಅಜ್ಜರ ಅಜ್ಜರ ಲೆಕ್ಕ ಉಳ್ಳೆ ಅಂಚನೆ ಒಗ್ಗದಿನಿ ಅಜ್ಜರ ಇತ್ತ ಅಂಚಿನ ಪಂಡು ದೂರದಲ್ಲ ತಾತ ರಾಜ ನೆರ್ಪಾಯರೆ ಆಯ್ ಮಲ್ಪುಣ ಒಂಜಾಲ ಸರಿ ಉಂಡ ಸೂರ್ಯ ಮೋನೆಗೆ ಬೂರಂಡೆ ಲಕ್ಕುಜನೆ ಆಂಡ್ ಪಪ್ಪ ಮಲ್ಲಜ್ಜಿ ಅಂಡ ಒಂಜಿ ತೋಟಗೆ ಬೋಡು ಬಜ್ಜಿ ಬೆಚ್ಚುಂಡು ಬಲ್ಲ ಅಂಡು ಬಂಡ ಅವಕ್ಕೆ ನಾಯಿಗೆ ಅಂಜೋಡ ಸಣ್ಣ ನಾಯಿಗೆ ಅಂಡ ಆ ನಾಯಿಗೆ ಅಂಜುವಾಟ ನಾಯಿಗೆ ಅಂಜುವಾಟ ಗೊತ್ತು ಈರೆ ಆತ ದುಂಬುರ್ದು ಕಾಡು ಈರೆ ವಾಡ್ಲಿ ಅಂಡು ಒಂಜಿ ಒಂಜಿ ಅಜ್ಜರ ಆಂಡ್ ಒಂಜಿ ಪ್ರಾಯದಕ್ಲೆ ಅಂಚಬ್ರ ಪ್ರಾಯದಕ್ಲೆ ಬಾತರ್ನಾರು ಬೆದಂಬತ್ತಾರೆ ಅಕ್ಲೆ ಬಾತರ್ನಾತು ಸಮಯ ಅಣ್ಣ ಬಾತರುಂಡ ಅವು ನಿನ್ನ ಸಾವ ಅರಿಪುನವಳು ಅವು ಅರಿಪುನ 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 ದಾಲಜ ಅವು ಈರ್ ಪಿಂಟ್ ಅದು ಬಂದಾಗ ಸರಿ ಪಿಂಟ್ ಅದು ಜೀರಿ ಪಿಂಟ್ ಅದು ಯಾನ್ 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 ಪಿಂಟ್ ಅದು ಅಮ್ಮೆ ಈ ಅಟ್ಟ ಭಾಗವಟೇರ ಯಾನ್ ಪಿಂಟ್ ಅವೆ ಅಮ್ಮೆ ಈಯ ಭಾಗವಟೇರ ಬಾಲೆ ಬಾಲೆ ಅಂದ ಬಾಲೆ ಅಜ್ಜರ ಪಾತೆರ ನಡಪಾಲ ಬಾಲೆ ಬಾಲೆ ಅಂದ ಬಾಲೆ ಅಜ್ಜರ ಪಾತೆರ ನಡಪಾಲ ಅಜ್ಜರ ಪಾತೆರ ನಡಪಾಲ ಅಜ್ಜರ ಪಾತೆರ ನಡಪಾಲ ಬಾಲೆ ಏಪ ತೂಂಡಲ ಪರ್ಸಿನಾಡವದ ಭಜನೆ ದಿಕ್ಕುನಾರು ನಿನ್ನ ಭೀಷ್ಮ ಅಂಬೆನ ಅಂಬ್ಯಾಗ ಅಂಚನೆ ಆ ಶೂಕುಲಾಗಿರ ನಾಗ ಬುಲ್ಪೋಲು ಅವತ್ತು ಬಾಬಾ ದಾದ ಮಗನು ದಾಯ್ತಪ್ಪ ಅಜ್ಜೇರು ಏರು ಅಜ್ಜೇರು ಬಂಡೆ ಏರು ತೋಜಿನ ಎದುರು ಪೂರ ಎಲ್ಲ ಸೋಜುಡೆ ಅಜ್ಜೇರು ಬಂಡ ಏರು ಅಜ್ಜೇರು ಬಂಡಾರು ಪೊಪ್ಪನ ಅಮ್ಮೇರು ಗೊತ್ತುಂಡು ಪೊಪ್ಪನ ಎನ್ನ ಎನ್ನ ಅಮ್ಮೇರು ಅಂದ ಇಲ್ಲಲ್ಲ ಒಂಜಿ ಹಿರಿಯಾಕುಲು ದಾಯಿ ಇಲಿಯಾಗಲು ಇಲ್ಲಲ್ಲ ಹಿರಿಯಾಕುಲು ಇತ್ತಂದ ಮರಕ್ಕೊಂಜಿ ಬೇರಿತ್ತಲೆ ಬೇರಿತ್ತಲಕ ದಾಲದ್ದಿ ಆಕಲು ಪೊರ್ತಾಲ್ ಮಲ್ಪೆರೆಪ್ಪುನಿ ಞಾಕ ಞಾಕ ಬಾಯಿ ಗೊತ್ತ ಮುಚ್ಚಿಕೊಂಡ ಮುಚ್ಚಿಕೊಂಡ ರೀ ಇನ್ನ ಸಾವು ಬೋಗರ್ ಸುಖ ಸಾವನು ಬಾಟೇರ್ನ ಈಚು ಮಲ್ಲೇಟೆ ಅಪಗಣಿಕ್ಕು ಮೋಕೇಟು ಬಾಟೇರು ಸನ್ಯ ಇತ್ತೆ ನೆಟ್ ಬಾಟೇರು ಮೇ ಮೂಜಿ ಕಾಸ್ತ ಕೊಂಡಟ ಮೀರದಿ ತುಂಡು ಪೋಕುರಿ ಉಂಡು ಪೋಕುರಿ ನಲಿಪು ಅಡ್ಡ ಉಂಟು ನಲಿತಂಡ ಜಾಗ್ರತೆ ಬರಿಕು ಇಟ್ಟನೇರು ಮರ್ಯಾದೆ ಗಟ್ಟ ಒರ್ಲಬಾರ್ದ ನಾಯಿ ನರ್ಕು ನಟ್ಟೆಲ ನಾದೆಲ ಕೋರಿ ಪಲ್ಲಿ ಪಂಜಿ ಪರನೆ ಪಾಂತೆ ಪರಬಿ ಯಾವ ಸಡರ್ನ ಬುದ್ಧಿ ಇಟ್ಟನಾಗ ಇಂಡು ನೆರೆಡ್ಡೆ ಯಾವ ನನೆ ಎಂಚಿದನ್ ಅರಿ ಅರಿಯ ಅರಿಯ ಇನ್ನ ಅಮ್ಮೇರು ಸರಿ ಪಾನು ಎನ್ನ ಅಮ್ಮೆ ರಂದ ಇರ್ನ ಅಮ್ಮೆ ರಿ ಅವ ಅವ ಇಟ್ಟಲ ಇರಂತಿಯಾನ ಅಲ್ಲ ಅವ ಒಂಜಿ ಪ್ರಾಯದಾಕಲು ಪನ್ನಾಗ ಕೇನೋಡಿಯ ಇಲ್ಲ ಪ್ರಾಯದಾಕಲು ಬಣ್ಣ ಕೇನೇರೆ ಪ್ರಾಯದಾರ ಅಲ್ಪ ಬೋದು ತಿರ್ಗಾದ ಬರ್ರೆ ಅಪ್ಪ ಮುಳುಕುಲು ಒಂದು ಎಂಚಿನ ಮನ್ಪುಂಡು ಬೇರೆ ಆರು ಪನ್ನಾಡ ಬಾರೆ ಆರು ಪನ್ನಾಡ ಬೇರೆ ಮಲ್ಲ ಆರು ಇತ್ತ ನನ್ನ ಈರ ಮನ್ಪದಿಲ್ಲ ಈಯ ಮನ್ಪದಿಲ್ಲ ಮೇಲ್ಗೈ ಓಡೋಚಿ ಮೇಲ್ಗೈ ಓಡೋಚಿ ಅವಳು ಅರಿಪುಂಟುಲ ಅರಿಪುನ ತಿರ್ಗಾದ ಬಲೆ ಪೋದು ಉಂತಾದ ಬಲೆ ಪೋದು ತಿರ್ಗಾದ ಬರ್ರೆ ನಾನು ತಿರ್ಗಾವ್ ಜಾರಿದ ಪೋದು ತಿರ್ಗಾವ್ ಅಲ್ಪ ಜೋಡು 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 ಅಂಜಿನ ಜೋಡು ಅಂತಿದ್ದು ವರಡಾರ ಪೋದು ಅಲ್ಪ ಪೆತ್ತ ಅಂಬಿ ಆಡ್ರ ಪೆತ್ತ ಅಂಬಿ ಆಡ್ನ ತೆಪ್ಪಾಡು ಅವ ಎಣ್ಣ ಎಂಕೊಂಡು ಇಂಚಾಂಡ ಬಡುಕುವ ಮಗ ಓ ಪೆತ್ತನ ಇಂಚಾಂಡ ಬಡುಕೋ ನೆರು ಮಗ ನೆರು ನೆರು ಬಾಸಣ್ಣ ನಿಕ್ಕೆ ಉಂಡು ಬಗ ಆರೆಗೆ ಕೋಂಗೆಟ್ ನಂಜಿ ಆರೆ ಕೋಂಗೆಟ್ಟಿರ ದಾಯ್ತೊಂಡಾಯ್ತು ಕೋಂಗೆಟ್ ನಂಜಿ ನಂಚಿನ ಉಂಡುಂದು ಬಡತ ನಿನ್ನ ಬಾಕಿ ದೇಟು ನಿನ್ನ ಅಮ್ಮೆ ಮಾತಾಡ್ದೆ ಅಪ್ಪಣ ಮಗ ಬಾಚೆ ಇದೆ ಅಮ್ಮೆ ಮಾತಾಡ್ದೆ ಅಪ್ಪಣ ಮಾತಾಗಿ ಬರಕ್ಕೇನೆ ಸಂಡವನ ಬಾಚೆಗೆಟ್ ನಾವು ಅಮ್ಮೆ ಎಡ್ಡೆ ಅನುಭವ ಉಂಡು ಮಗ ಎಡ್ಡೆ ಬಂತ ಸುಗುಣ ಮುರಣಿ ಬಳಿಚಲ್ಲಡ ಮಮಟಗ ನೆಟ್ಟಿ ಅಂದಮೆ ಮಮಟಗ ಬಾಸಣ್ಣ ನಿಕ್ಕೆ ಬೇರೆಗೆ ಬಾಕಿ ದಕ್ಲೆ ನೇರ್ನ ಮಮತಗ ನೇರ್ನ ಬೆಚ್ಚಾತಿನಿ ಜನ ಹಾ ಬೆಟ್ಟರ ಮಮಟಗ ನೆಟ್ ನೆಟ್ ನೆಂಚಿನ ಉಂಡು ಆ ಗುವೆಲ್ಗೆ ಕಲ್ಲು ಕಟ್ಟಬೇಡ ಹೊಂಟಾರೆ ಕಲ್ಲಿಜ್ಜಿ ಹೊಂಟಿದ್ರೆ ಇಟ ನರಕಾರ ಫಲ ಕಲ್ಲಿಜ್ಜಿಂದ ಅತ್ತಿ ಕಲ್ಲು ದಿಕ್ಕದಿನ ಪೊಯ್ಯಜ್ಜಿಂದ ಉಂಟಾದಿನಿ ಪೊಯ್ಯಜ್ಜಿ ಅಂಡು ಬಕ ಎಲ್ಲೆಲ್ಲಿ ಜೋಕುಲು ಪುಣಗ ಹೋದಲ್ಲ ಇಂಚ ಮುಟ್ಟುಂಡ ಬುಲ್ ಗೌಳಾಯಿ ಬಕ ಅವನ ಅಮ್ಮೆ ಅಮ್ಮೆ ಅಂಜುಂಡ ಜೋಕಲನ ಅವ್ ಲೆಕ್ಕ ಬರ್ತಿಗೆ ಅಮ್ಮೆ ಟೂರ್ಲ ಊರು ದಕ್ಕಲ ಬಗ್ಗೆ ಆಗಲ ಊರು ದಕ್ಕಲನ ಬಗ್ಗೆ ಅತ್ತಿ ಎಂಕ್ಲಕಲ ಒಂಜಿ ನಿಜ್ಜ ಉಂಡತೆ ಒಂಜಿ ನಿನ್ನೆ ಕರೆತ ಒಂಜಿ ಕಾಲೇಜ್ ಉಂಡತೆ ಎಂಕಲ್ಡಲ ಒಂಜಿ ಕಾಲೇಜ್ ಉಂಡತೆ ಎಂಕಲ್ಡಲ ಕಾಲೇಜಿ ಮಾರೆ ಕಾಲೇಜ್ ಅವ ಮತ್ತೆ ಎಂಕ್ಲ ಉಂಡತೆ ಅಪಗ ತುಲೆ ನಮ್ಮ ಇಲ್ಲಲು ಅಮ್ಮೇರುಂಡು ಅಮ್ಮೇರು ನಮ್ಮೇರುಂಡು ಅಲ್ಪ ಆ ಒಂಜಿ ಇತ್ತುಲ ಅಮ್ಮೆ ಒಂಜಿ ಓಳೋಳು ಬಳಿ ಬೊಕ್ಕ ಪನೋಡ್ ಚೆನ್ನಮ್ಮ ಏರ್ನ ವಿಷಯ ಅವ್ವ ಮಮತಾಕನ ನಿಖಿಲಾಗ ಮರಲ ಮೂಲು ಇಲ್ಲದ ವಿಷಯ ಪಾತಿರ್ಲ ಇಲ್ಲದ ಪಾಚಗೆಟ್ ನಾಕಲೆ ಗುವೆಲಗ ಕಲ್ಲು ಕಟ್ಟಿಜಾರ ನಾಕಲು ಗುವೆಲ ಬೂರ ನಿಖಿಲ ಕಟ್ಟಿದೇರು ಪೊಯ್ಯತಿಕ್ಕೆ ಜಿನ್ಸಾರ್ನೆ ಅಲ್ಪಂದೆ ಪೊಯ್ಯತಿಕ್ಕೆ ಜಾರ ಇರೇನಂಜ ಪೊಯ್ಯಾಡ ಕೌಪರ ಪಾಚಗೆಟ್ ನಾವು ಇರೇಗಲ ಪ್ರಸಂಗ ಬಡ ನಾನು ಬಗುಲ್ ಜಾರು ಅಮ್ಮೇರೆ ಒಂಜಿ ಎಲ್ಲನೇ ಎತ್ತಲ ವಾತಾರ ಒಂಜಿ ಎಲ್ಲೇ ಬಾಲೆ ಗುವೆಲ್ ದೈಟೇನೆ ಪುಣು ಅಂದು ಕಲ್ಲು ಕಟ್ಟಡ ಸಣ್ಣ ಆಗ ಅಮ್ಮಗ ಅಂದು ಕಲ್ಲು ದಿಕ್ಕದಿಂಡು ಸಾರ್ನೆ ಈರೇಗ ಪೊಯ್ಯದ ವಿಷಯ ಈರೇಗ ಪ್ರಸಂಗ ನಾನು ಪಾತಿರ್ಲಿ ಇರೇ ಅಧಿಕಾರ ಸಂಗಿ ಪಾತಿರ್ನ ಮೇಲೆ ನಿಖಲ ಪ್ರಸಂಗಡು ಒವು ಉಂಡುಂಡೆ ಇಂಕಂಡ ಜಾಪಡಿ ಮಗ ಅಜ್ಜರು ಅಜ್ಜರು ಬಂದ ಚೀರೆ ಪನ್ಪುನೆ ಅಡೆಪು ಉಂಟು ಗುವೆಲ್ ತಡಿಪು ಉಂಡು ಗುವೆಲ್ ತಡಿಪು ನೆರ್ಲ ಅನ್ಪುಂಡು ಎಂಕ ಮೂರು ಬೇಲೆ ಎಂಕ ದೈತು ಎಜ್ಜರು ಬಂದ ಅಜ್ಜರು ಬಂದ ಕೇಂಡ ಕೇಂಡ ಬಂದ ಮಾತ ಕೇನೇರ ಕೇನೋಡು ಕೇನೇರ ಜನ್ ಸೀದಾ ಇಲ್ಲಿ ಉಡ್ದು ಓಡೇನ ಪೋಪೆ ಓಡೆ ಪೋಪೆ ಓಡೆ ನೀನು ಓಡೆ ಓಡೆ ಇಟ್ಟು ವರ್ಷ ನೀನು ಸಾಂಕುಡು ಮಲ್ಲ ಅಂಟಿದ್ದೀನಿ ಇಲ್ಲಿ ಬಿಡುದು ಬಾರ ನಮ್ಮ ಮೂಗಿ ಕಷ್ಟ ನಿನ್ನ ಜನ್ಮಗೂ ಕಾರಣ ಏನಂತಿದ್ರೆ ಈ ಪಪ್ಪನ ಬಿಡುದು ಪಾಪಡ ಯಾನ್ ಬಾಪುಜಿ ಪೋಯರೆ ಬಲ್ಲಿ ನಾಂಡ ಈರ್ನ ಪಪ್ಪನ ಮನಿ ಪಂದೆ ಗುಲ್ಲ ಎನ್ನ ಪಪ್ಪನ ಮನಿ ಪಂದೆ ಗುಲ್ಲ ಒಂಜಿ ಗಂಟೆ ಉಂಟಲ್ಲ ಬಡಾಪು ಮೈಸೂರಿಗೆ ಹೋಗ್ನ ಗಾಡಿ ಎಂಚಿನ ಮರಳು ಬಾತೇರ ಮರ ಅಟ್ಟೇಟ ನೆರು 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 ಅಟ್ಟೇಟ ನೆರು ಒಂಜಿ ಗಂಟೆ ಉಂಟ ಇಂದ ಎಡ್ಡೆಡ್ ಬಂತ ಸುಗುಣ ಎಡ್ಡೆಡ್ ಗಿರ್ ಏತ್ ಸರ್ ಓಡೆ ಇಲ್ಲ ಬಿಡು ಒರ ಅಮ್ಮೆ ನೆರಿಯ ಅಂಟು ಸೀದಾ ಇಲ್ಲ ಬಿಡು ಇಲ್ಲ ಬಿಡು ಯಾನ್ ಬೋಪೆ ಯಾನ್ ಬೋಪೆ ಯಾನ್ ಒಂಜಿ ಬೇಲೆ ಗಂಡ ಸೇರ್ವೆ ಮರೆ ಪೋದು ನಿಕ್ಕ ಕಿರಿಕಿರಿ ಬೊಡ್ಚೆ ಈ ಯಾನ್ ಬೇಲೆ ಪೋಯ್ಬಿಕ ಪಿಂಟೈರ್ ನಿಜ್ಜೆ ನಿಕ್ಕ ನಿಜ್ಜೆ ಇರ್ ಪಿಂಟೈರ್ ಆಕೆರೆ ಆಕೆರತ್ತು ನಾನು ಐನ ಅಂಚಿ ದಿಕ್ಕ ನಾಜನ ಲಾಕನ ಒಂದು ಇಂಚಿ ದಿತ್ತಿನ ಅಂಚ ಬೊಕ್ಕ ಹಿರೇ ಹಿರೇ ಆಕೆರೆ ಮರಲೆ ಇಂಕ ನಿಂಚನೆ ಪೋಲಿ ಎರಡು ದಿನ ಕರಿಯಾಡಿ ನಿಕ್ಕ ಒಂಜಿ ಒಂಜಿ ವಿಷಯ ಬಂತಮ್ಮ నీకు ಒಂಜಿ ವಿಷಯ ಪನ್ಪೆ ಈ ಬೇತೆ ಓಲು ಬೇಲೆಗೆ ಪೋಲ ನಿಕ್ ಮೂಲಾಯಿಲಕ ಉಂದು ಓಲಾಯಿಲಕ ಅಂದ್ರಾವು ಮೂಲಾಯಿಲಕ ಪೊರ್ತುಗಾನಗ ಲಕ್ಕರೆಜ್ಜಿ ಎಂಕ್ ಏನ ನೀರುಳ್ಳಾರು ಆರುಳ್ಳೇರು ಮಾಡಿ ದೇವರ ಸೃಷ್ಟಿ ಮಾಡ್ತೇನೆ ಅತ್ತು ಗೊತ್ತಾನತೆ ಅದು ಸೃಷ್ಟಿ ಮಾಡ್ತೀನಿ ಏನಟ್ಟ ಏರು ಈರೇನಾ ಬೊಕೇರು ಸೃಷ್ಟಿಕರ್ತಗ ಮರ್ಯಾದೆ ಸೃಷ್ಟಿಕರ್ತ ಐಕೆ ನೆಡ್ಡೆಡ್ ಬಂದ್ಬಿಡ ಮೇರೆ ನಾನು ಒಲ್ಪ ನಂಗೆ ಕೊಂಚ ಬೇಲೆ ಕಾಣ ಬೇಲೆಗೆ ಬೋಯಣ್ಣ ನಿಕ್ ಮುಲ್ಪದಲ ಕಾವಂದು ಪರಬ್ಬನ ಕಿಕ್ಕಿ ತುಯ್ಯರ ಅವ ತೂಲ ಪರಬ್ಬನ ತುಯ್ಯರ ಇಂಬೆ ಬೇಲೆ ಅನ್ಬಿಡ ಈ ಬೇಲೆ ಅವಳು ಬೇಲೆ ಕೊರ್ಪಿನ ಡನಿಂಬೆ ನಾಯಿಗೆ ಹಾಕಿಲಕ ಹಾಕು ಎಂಚೈತೆ ನಾನು ದನಿ ಹಾಕಣದ ಅದು ಕಬಕ ನಿನ್ನ ವರ್ತನೆ ಸಮಯ ಬೊಕ ನಿನ್ನ ಪಾತೆರಲ್ಲ ಅಂಚನೆ ಎಂಚಿನ ಮುಸುಂಟು ಹಾಕ್ಲಕ ಪಾತೆರ ಪಾತೆರನ ತೇತ ಎಂಕ್ಲ ತೂತದ ಬಡಿಪುಂಡಿ ಈ ಸುರುಕು ಕಿರ್ಕಿರಿ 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 ಆಜನ ಬಾಯಿ ಒಂಜಿ ಬಚ್ಚಿರೆ ನೀರು ಸಂಕಡ ತಿಂದಿಲಕ ಮಲ್ತೊಂದು ನೆನೆಪು ಅಂತಂದು ಅಗ್ಗೆದುಪ್ಪು ಪೆತ್ತ ಕಾಯಿಗಡೆ ನಿಕ್ ನಿಕ್ ಒಂಜಿ ವಿಷಯ ಪನ್ಪೆ ಮಗ ಎಂಕ್ಲೆಗ್ ನಿನ್ನ ವಿಷಯ ಓಟೆ ಬರ್ಪು ಯಾನ್ ತೋಜುನು ಬುಡ್ಚ ಒಂಜಿ ಪುಳ್ಳ ಒಂಜ ಪೋದ ಅಲ್ಪನೆ ಕುಲ್ಲೆ ಒಂಜಿ ಪುಳ್ಳ ಗಾಂಡ ಬಟ್ಟು ಕುಳ್ಳುಡೆ ಏನ ಅಡ್ಡ ಉಂಟೇರ್ನ ಬಟ್ಟುಡು ಒಂಜಿ ಪನ್ಪೆ ನಾ ನಿನ್ನಂದತ ಕೆಲವು ಎಂಕ್ಲು ತಡೆತೊಂದು ಕುಳ್ಳುದ ಓ ಮಾತೆ ಓ ಮಾತೆ ಹೆಚ್ಚ ನೈನ್ ಬರೆದು ಕುಲ್ಲೆ ಕಮ್ಮಿ ಅಲ್ಪ ಈ ಈ ಪಾತೆರನ ಒಂಚೂರು ಜಾಗೃತಿ ಅನ್ಪಡು ಮಗ ಏರಡ ಎಂಚ ಪಾತೆರ ಉಂದು ಒಟ್ರಾಸು ಪಾತೆರ ಬಲ್ಲಿ ಒಂಚೂರು ಹಿರಿಯಕ್ಲೆಗ್ ಗೌರವ ಕೊರ್ದು ಪಾತೆರ ಮಸೆಪುಂಟುಲ್ಲ ಏನನ್ನ ಮಸೆಪುಂಡೆ ಎಲ್ಲ ಬೇಲೆ ಮಸೆಪುಣ ತಾನ ಕಣ್ಣ ಅಂಚೇಳಿ ಒಂಜಿ ಕೋಸೆ ಒಂಜಿ ಕೋಸೆ ಅಂದು ಅವು ಆಯನ ಅಪ್ಪೆನಲ್ಲ ಒಂಜಿ ಕೋಸತ್ತ ಅಂದ ಅಂದೆ ಕೋಸತ್ತ ನೆಲ್ಲೆ ನೀರೇ ಕೊಟ್ಟಿದ್ದೆ ನಿಕ್ ಆದಿಯಲ್ ಒಂಜಿ ಬಂತ ಮಗ ಈ ಒಂಚೂರು ಪಾತೆರನ ಪುರ ಕಮ್ಮಿ ಅಲ್ಪ ಪ್ರಾಯದಾಕ್ಲೆ ಅಂಚಪುರ ಪಾತೆರಲ್ಲಿ ಪ್ರಾಯದಾಕ್ಲೆ ಒಂಚೂರು ಗೌರವ ಕೊರ್ದು ಜನ ವಾಯ್ದೆ ಮುಗಿಂದು ವಾಯ್ದೆ ಮುಗಿಂದು ನಿರ್ಣಯ ಅವು ಪೋಪೆಂಡ ಪಾಡು ಬೇಳೆಗಾಯ ನಮ್ಮ ಆವ್ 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 ಪೋಲ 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 ಓಡೆ ಬೇ ತೋಪೆ ತೋಪೆ ಓಡೆ ಬೇಲೆ ಪೋಪ ಓಡೆ ಗಲ್ಲ ಪೋಪೆ ಓಡೆ ಗಲ್ಲ ಪೋಪೆ ಆಂದ ನಿಕ್ ಮಾತ್ರ ಮುಲ್ಪದಲ ಕಾಂದೆ ಓ ಪರಬ್ಬ ಇರ್ನ ಸಾವುಗುಲ ಬರೆ ನಾನ ಪೋಂಡ ಯಾನು ಸೈತೇನಟ್ಟ ಸಾವು ತೂಪೆ ನಾ ನಾ ಎಂಚಲ ಉಂಟು ಉಂಟು ಗಿಚ್ಚವಡ ಏ ಓಡೆ ಗಿಚ್ಚ ಡಾಲ ಉಜ್ಜಿಲ ಮಾರೆ ಓಳು ಕೂಂಟು ಡೀಟಂಟು ಗೊತ್ತಾಗ ಅವಜಿ ನಿಕ್ ಯಾವ ಸ್ವಾಮಿ ಎಡ್ಡ ಆಪುಂಡಾರ ನನ್ನ ಸಿಕ್ಕನ ಮಾತ ಪಂಡದು ಕೊರೊಡ್ಚಿ ಆ ಜನಕ್ಕೂ ಅವ ಈರ ಅಮ್ಮೆ ಮಿನಿ ಅತ್ತಂದೆ ಈರನ ಕೆತ್ತಂಡಿಗೆ ರಡ್ಡು ಬಿಡ್ತುವೆ ಇದ ಈತ ನೋಡ್ಸಾದು ಆಗ ಅಮ್ಮ ಅಮ್ಮೆಡ ನೆರ್ಪಾರ ಏನಡ ನೆರ್ಪಾರ ಆಗ ಅಂದ ಈತ ಅಮ್ಮೆ ಮಗೆ ನಿಷ್ಠುರ ಪೋರಾಣಗ ಮೆಲ್ಲ ಜಕ್ಕೆಲ್ ದೆತ್ತೇರು ಕೂಡ ಕೊರಿಯರು ಒಂಜಿ ಉಂಡಿ ವೇಟ್ ನೆರ್ನಾಳ ಉಳಾಯಿಡು ಒಂಜಿ ಮೋಕೆ ಇದ್ದ ಉಳಾಯಿಡ್ದು ಮೋಕೆ ನಂದು ಆಯನ ಕಣ್ಣ ದೃಷ್ಟಿ ಯಾನ ಆಳಾಪುಜೇನೆ ಈ ರೆಡ್ಡಿ ಅಂತ ಆಪುಜ ಆಳಾಯಿನ ನನ್ನ ಕುಡವೋಲು ಆಳಾಪುನಿ ಅವ ಪಂಪೇರು ಪರಮರನೆ ಪುಸತೆಗಲೇ ಮೆಂಪೂರಿ ಭೂಮಿಡೆ ನಮ್ಮ ದೇವಿರೆ ಮೈಮಲ್ಲೇ ದೇವಿರೆ ಮೈಮಲ್ಲೇ ದೇವಿರೆ ಮೈಮಲ್ಲೇ ಎಂಚಿನ ಅವಸ್ಥೆ ಮಾತ್ರ ಅಂಚಿಡ್ದು ಮಗೆ ಮಗನ ಒಂಜಿ ಅವಸ್ಥೆ ಅಂಚ ಅಮ್ಮೇರ್ನ ಅವಸ್ಥೆ ತೂನಗ ಅಮ್ಮೇರ್ನ ಅವಸ್ಥೆ ಇಂಚ ಒಟ್ರಾಸು ಈ ಜೀವನಡು ಯಾನು ಸರಿಯಾವಡ ಒಂಜ ಮಗಕ್ಕೆ ಬೇಲೆ ತಿಕ್ಕೋಡು ಈ ದಿನ ಅಮ್ಮೇರ್ ಸೈಯೋಡು ಅವ್ರ ಅಡ್ಡ ಒಂದೇ ಏನೆಡ್ಡೆ ಬುಜಿ ಸೈಯರ್ ಬೊಕ್ಕಡೆ ಪಾತೆರ್ನ ಹೆಚ್ಚ ಬಾರಿ ಒಂಜಿ ಸಮಾಧಾನ ಯಾನೊಂಜಿ ಸುಮಾರು ಬೇಲೆದಾರಿಗೆ ಬರೆದು ಬಾರ್ದಿತ್ತೆ ಅಟೊಂಜಿ ಎಡ್ಡೊಂಜಿ ಮಲ್ಲ ದಿಕ್ಕದ ಒಂಜಿ ಎಡ್ಡೊಂಜಿ ಬೇಲೆ ದಿಕ್ಕದಿನಿ ಅಲ್ಪದ ಕಾಕಾಜಿ ಬರ್ತದೆ ಐನಾತ್ ಬೇಗ ಬರೋಡು ಎಣಿತದ ಎಲ್ಲೆ ಬರೋಡು ಒಂದು ಎಲ್ಲ ಬೊಲ್ಪುಗ್ ಬರೋಡು ಎತ್ತೋಡಿ ಇಡಿ ಸುಮಾರು ದೂರ ಉಂಟು ಅಂತೆ ಅಂದೆ ಬೇಲೆ ಅವು ಆತನ ಎಂಚಿನ ಗೊತ್ತುಜಿ ಬರೋಡು ಒಂದು ಬರೆದು ಬರ್ದಿರಿ ಬರೋಡು ಬಾತೆರುಂಡು ಒಂಜಿ ಸಂದರ್ಶನ ಮಲ್ಪೆರುಂಡು ಎಂಚಿನ ಮತ್ತೆ ಕೇನೂರು ಮಾತ ಮತ್ತೆ ಕಲ್ತನ ಮಾತ ಇಂಚ ಕನುಬೋಳು ಧ್ಯಾನ ಮಾತ ಒಟ್ಟು ಮಲ್ತದ ಪತೊಂದೆ ಇತ್ತ ಪೋಪೆ ಐದು ಮುಖ್ಯ ಸಂತೋಷ ಎಂಚಿನ ಗೊತ್ತುನಿ ಈ ಪರಬ್ಬನ ಕಿರಿಕಿರಿ ಒಂಜಿ ತತ್ತನತ್ತ ಏ ಪತುಂಡಲ್ಲ ಐನಿಂದ ಮಲ್ತಿಜೆ ಪಜೆ ಮಾಡಿತ್ತಿಜೆ ಅವು ಏತಿಯೇ ರಡ್ಡು ದಿನ ಕೊರ ಅಲ್ಪ ಮಂದಿರಿನ ಕೊಂಡು ತಾಜಿಡ್ ನೀರೇ ಮೈಪುನಿ ಬತ್ತಿದ್ವಿ ಲಕ್ಕೊಂದು ಬತ್ತನ ಪೋದು ಒಯ್ತೊಂಬೋದು ಪಜೆ ಮಾಡಿ ಪುಲ ಅಂದ್ ಐದು ಮತ್ತ ನನ್ನ ಪೋಯಿನ ಅಲ್ಪ ನಂಜಿ ಎಂಕ ಬೋಡಲೆಕ್ಕ ಇಪ್ಪೊಲ್ಯತಿ ಈ ಕಿರಿಕಿರಿ ಮತ್ತ ಏರೆಗಿ ಐಕ್ ಲಕ್ಕೊಂದು ಅಮ್ಮೇರಿನ ಮೇಲೆ ಮೆಂತಿದ್ ಬಂಡೆ ಒಕ್ಕ ಕೋಡೆ ಮುರಾಣಿಯರ ನಿರ್ನಗ ಅಜ್ಜಿ ಅಂಜಿ ಇತ್ತು ದುಡ್ಡು ಕೊರ್ತು ನಾವು ಮಾತ ಉಂಡು ನನ್ನತ್ತೆ ಪರಬಡಿ ಏರ್ ಬಂದ್ಪುಂಡು ಪಂಡನ ಕೂಡ ಐಕ್ ñಕ್ಕ ñಕ್ಕ ಬಾತಿರು ಪೋಯಿನಲ್ಪ ಅಂಚ ಮಲ್ಪು ಇಂಚಪು ಅಂಚಪ್ಪುಲ ಇಂಚಪ್ಪುಲ ಅಂದ್ ಐನು ಮತ್ತೆ ಕೇನೇರುಂಡ ಎಂತ ಒಯ್ಕಲ ಪೋಪೆ ತುಕ ಬಚ್ಚಿನ ಏಪ ಬತ್ತದೆ ಗೊತ್ತುಂಡಿ ಆ ಜನ ಏತಿ ವಿಲಾಸ ಮಾತ ನಾಡೊಂದು ಬತ್ತೆ ಜನ ಕಂಡೋಟಿ ಜನ ಆಂಡ ದಾದೆ ಗೊತ್ತು ಚೂರ್ಲು ಒಂಜಿ ಬುದ್ಧಿಜ್ಜ ಅಂತ ತೋಜುಂಡು ಒಟ್ಟಾರೆ ಕುಲ್ಲು ನೇನು ಮಾತ ಒಟ್ಟಾರೆ ಅಲ್ಪ ಬಾಡ್ದು ಬಿಡ್ತೇರು ಜನಕ್ಕಳು ಮಾತ ಬರೊಂದುಲ್ಲೇರು ಒಂಜಿ ದಾಲ ಒಂಜಿ ಒಂಜಿ ಶಿಸ್ತು ಲೆಕ್ಕ ಮಲ್ಪೇರು ಎಂಕುಂಡತೆ ಆ ಕುಲ್ಲು ನೇನು ಮಾತ ತೂಣಗ ಎನ್ಕ ಅಜ್ಜೇರು ನೀರಿನ ನೆನಪ ಹೊಂದಿತ್ತೀನಿ ಐಕ್ ಮಾತ ಒಂಜಿ ಮಾತ ಸಾಲ್ ಮಲ್ತೀನಿ ಎಂತು ಪುರ್ಸೊತ್ತು ರುತ್ತುನ ತಾ ಐದು ಬುಕ್ಕ ಇಂಚು ಪೋತು ಒಂಜಿ ನೀರು ಬರ್ಕಂದ್ ಪೋಪೆ ನೀರು ಅರ್ಧವಾಸಿ ಬುಡ್ದು ಅಂಚನೆ ಬೋತಿ ಪರ್ನ ಅರ್ಧ ಲೋಟೆ ಬುಕ್ಕ ಆ ಲೋಟೆ ನಾಡಿಗೆ ಮೈತದ್ದು ಚೂರು ದೆಕ್ಕದು ಬುಕ್ಕ ನೀರು ಪೋಂದಿತ್ತು ದೈನಾಡಿಗೆ ಬೀಂತ ಅದು ಬುಡ್ನಿ ಅಪ್ಪಗಳ ಅಜ್ಜನ ನೆನಪೊಂಡು ಅಜ್ಜನ ನೀರೊಂದಿತ್ತು ನಾವು ಅಂಚ ಐದು ಬುಕ್ಕ ಇಂಚು ಬರ್ಪೆ ಬೇರೆ ಮಾತಾ ಬೊಲ್ಪು ಒತ್ತೊಂದು ಅಂಚನೆ ಬುಡ್ದು ಸೀತ ಪೋತೀನಿ ಮಾತ ಇನ್ ತೆಕ್ಕಾದ ತಿರುಗುನೇನು ಮಾತ ತೆಕ್ಕಾದೆ ಆಡಿಗೆ ಒಂಜಿ ಕಂಡಿ ಕಂಡಿಡು ಧೂಳು ಮಾತ ಎಂತ ಎಂಕ ಪುರುಸೊತ್ತುಂಡತೆ ಆಡಿಗೆ ಮಾತ ಒಚ್ಚಿದ್ದೀನಿ ಅಂಚ ನನ್ನ ಇತ್ತೆ ಪೋಪೆ ಬೇಲೆ ಎಂಚಿನ ಏರು ಜನ ಏತುಂಡಿ ನನ್ನ ಇತ್ತೆ ನಾನು ಲೆಪ್ಪುನಗ ಬಯ್ಯಾವ ಅಂತ ತೋಜುಂಡು ಐಕಿತ್ತೆ ಮನಿ ಪಂದ ಕುಲೋನು ಬೇಲೆ ತಿಕ್ಕೊಂಡು ಎಡ್ಡೆ ಎತ್ತಿನ ಮಾರೆ ಇಲ್ಲಲ್ದೆ ಕಿರಿಕಿರಿ ತುಕ ಏರಪ್ಪ ಬಂಗಾರಿ ತೇರೆ ದಲ್ಚಿನಗೆ ನಾಗೆ ಆ ಜವನಿ ಅಂಚಿಂಜಿ ಮತ್ತ ಬಲಿತೊಂದಿತ್ತ ಐದು ಕುಳು ನಿನ್ನ ಆತಗೆ ಪಾತರೊಂದಿಲ್ಲ ಏನಪ್ಪ ಈ ಜನ ಯಾನ ತೀರಿಯೇರ್ಂದು ಗೊತ್ತಾಗೈತಿ ಎತ್ತಲೆ ತಿನ್ಪುಣ ಬುಚ್ಚದಲೆ ಕೊಲ್ಲಾರಿ ಏರ್ ಜನ ಯಾನ್ ಈ ಸಂಸ್ಥೆದ ಮುಖ್ಯಸ್ಥ ಈರಾ ದನಿಕುಲ ನಮಸ್ಕಾರ ಸಂದರ್ಶನಗೋ ಕಾಕಾಜಿ ನಿಕ್ಕು ಬತ್ತನ ಅಂದ್ ಬತ್ತೇನೆ ಅಂಚಂಡ ಈ ಸಾರಿ ಬತ್ತನ ಜಾಗ ನನ್ನ ಒಲ್ಪದ ಮಾತ್ರ ಗೆಂಡ್ರೆಪ್ಪು ಅಂದ್ ಪಂಡ ಎಂಕ್ಲಿಗೆ ಒಂಜಿ 14 ಜನ ಉಳ್ಳೇರು ಮುಳು ಬೇಲೆಗೆ ಒಂಜಿ 28 ಜನ ಬೋಡಿತ್ತೀರಿ ಈ ಸರ್ತಿಗೆ ಮೂರ್ತಿ ಮೂರ್ತಿ ನಾರಾಯಣ ಮೂರ್ತಿ ಬಂಡ ಯಾನಿ ಅಲ್ಪ ಪೊಗ್ಗುನ ಅಲ್ಪ ಭಾವಚಿತ್ರ ಇಜ್ಜ ಅವು ಎನ್ನ ಅಮ್ಮೇರು ಕೃಷ್ಣಮೂರ್ತಿ ಅಂದೆ ಅಂಚ ಆರು ತೋರದುಂಟು ಚಿತ್ರ ಅಂದ್ ಅವು ತೋರಪ್ಪಿನಾಗ ಅರು ತೋರತ್ತೀರಿ ಯಾನ್ ಸಪುರತೆ ನಾನು ಅಪ್ಪೆಲೆ ಕಮ್ಮ ಅಂದೆ ಹುಷಾರಲ್ಲಿ ಆಯ್ತು ಬರಿಟೊಂಜಿ ಪೊಂಜೋನ ಚಿತ್ರ ನಾರನ ಕೈತಲ ಅವು ಏರು ಅವು ಅವು ಆರ್ನ ಬುಡಿದ್ದೆ ಎನ್ನ ಅಪ್ಪೆ ಆರ್ಲ ತೋರತ್ತಿನ ಚಿತ್ರ ಅಂದ ಆರ್ಲ ತೋರ ಚಿತ್ರೋಡು ತೋರನಿ ಓಕೆ ಇರ ಅಪ್ಪೆಲೆ ಕಂಡಾರು ಓ ಪುಣ್ಯಾತ್ಮ ಅಪ್ಪೆ ಸಪುರ ಎತ್ತೇರು ಚಿತ್ರೋಡು ತೋರೊಳ್ಳೆ ಒಳ್ಳೆ ಓ ಚಿತ್ರ ಮರ ಚಿತ್ರ ಬರೆ ಪುಣ್ಯ ತೋರ ಮಲ್ತನ್ನೊಳ್ಳ ಅಂದೆ ಪುರ್ಸೋದಿತ್ತು ನೈಕ್ ಈ ನಡೆ ಮರಲು ಅತ್ತ ನಿನ್ನ ಪುದ್ದಾರ ಇಂಚಂದಿ ಗೊತ್ತಾಯ್ತು ಮೇ 28 ಸು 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 ಅಂದೆ ಅಂದು ಸು ಸುಗುಣ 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 ಏನೋ ಸುಗುಣೇರು ಸುಗುಣ ಯಾನಿ ಈಶಾನ ದೇವ ಬಾರಿ ಖುಷಿ ಅಂದಿಂಡ ಒಂದು ಈ ಒಲ್ಪದಾಯಿ ನಿನ್ನ ಒಂದು ಪರಿಚಯ ಹೆಂಗ್ ಗೊತ್ತು ಜನ ಬೇಕಾದ್ರೆ ನಿನ್ನ ಅಪ್ಪೆ ಮೇರು ಅಂಚೊಂಚೂರು ತೆರೆಯೋನಲ್ಲಿಯ ನಿನ್ನ ಬಗ್ಗೆ ತೆರೆಯೋನಲ್ಲಿ ತೆರೆಯೋಣ ಎಂಚಿನ ಯಾನೆ ಪನ್ನೋಡ ಬರೆದು ಗುರು ಇದನ್ನ ಮಾತುಂಡು ಬರೀತಾನೆ ಅದಾನೆ ಅವ ಇದು ಸಗನ ಅಲ್ಪಗ ನಿನ್ನ ಅಂದು ಪೂರ ಸರಿ ಉಂಡು ಐತ ಬಗ್ಗೆ ಇರಲ್ಲ ನಿನ್ನ ಇಲ್ಲು ತೋಡು ನಿನ್ನ ಇಲ್ಲು ತೋಡು ನಿನ್ನ ಅಪ್ಪೆಮ್ಮಿ ಏನೇನು ತೆರೆಯೋ ನೋಡು ಅದೇ ಒಟ್ರಾಸಿ ಮುಳು ಬೇಲೆ ಕೊರ ರಾಬ್ ತಮ್ಮ ಇಲ್ಲೆಡ್ಡಿನ ಬೇಲೆಜ್ಜ ಅಂಚತ್ತವು ನಿಕೈತಪುರ ಕೆಲವು ವಿಷಯ ಗೊತ್ತಾಗ ಸುರುಕು ನಿನ್ನ ಅಪ್ಪ ಮೇರೆ ನಿನ್ನ ಇಲ್ಲೋಲು ಆಡೇರ ಪೋದು ಬರ್ಕ ಬುಕ್ಕ ನಿಕ್ಕ ಬೇಲೆ ಈರು ಬರ್ಪಾರ ಎಂಕಲ್ ಯಾನೇ ಬರ್ಪ ಎಂಕಲ್ ನಿಲ್ಲಡೆ ಈರು ತಾನೆ ಮರೆ ಈತ ಮಲ್ಲ ಒಂಜಿ ಸಂಸ್ಥೆದ ಮುಖ್ಯಸ್ಥ ನಿನ್ನ ಇಲ್ಲಾಡಿ ಬರ್ರಲ್ಲಿಂದ ಇಲ್ಲತು ಒಂದು ಬೇಲೆ ಅಂಚ ಆಪುಜವು ಎಂಕ ನಿನ್ನ ಇಲ್ಲಲ್ದ ಪಾತೆರು ಈತ ಜನ ಪೋರ ಪೋಯ್ರ ಅಕಲ್ ಮಾತೇರ್ಲ ಬರೊಂದುಲ್ಲೇರು ಪೋಂದುಲ್ಲೇರು ಏರ್ನ ಇಲ್ಲಡೆ ಅಕಲ್ ನಿಲ್ಲಡೆ ಬೇತೆ ಬೇತೆ ಜನ ಪೋತೇರ ಅಂಜೇರ್ಲ ಫಾರೆಜ್ಜಿ 27 ಜನ ಎಲ್ಲ ಕಡಪುಡ್ದೇನು 28 ಮುನ್ನದೆ ಎಂಗ ನಿನ್ನ ಇಲ್ಲಡೆ ಬರೋಡು ನಿಕ್ಕ ಊಪುರ ಗೊತ್ತಾಪುಜಿ ನಿನ್ನ ದಾನ್ ನಿಕ್ಕ ಆತು ಪೋಡಿಗೆ ಆತು ಪೋಡಿಗೆ ಅಂದ ತೀರ್ ಬರ್ಪುನ ಎಂಕದಲ್ಲ ಎನ್ನ ದೂರವಾಣಿಯರು ಯಾರು ದೂರವಾಣಿಯರು ಯಾರು ಮಾರೆ ಈತ ಮತ್ತೆ ಜನ ಕುಳಿತಾರೆ ಮಾತೇರ್ನಿಲ್ಲಡೆ ಕೊಂಚ ಜನ ಕಡಪುಣ್ಣ ತಿಜ್ಜಾನಾಟ ಇಲ್ಲದ ಪರಿಸ್ಥಿತಿ ಸರಿ ಅವಲ್ಲ ಜಾನ ಅವು ಯಾರು ತೂ ಅಂತ ಈ ಮಂಡೆ ಚಾಲ್ಪುಜಿ ನಿನ್ನ ಮಗನ ಒಂಜಿ ಅಟ್ರಾಣ ಟೂಲ ಟೂಲ ಒರಿಯೇ ಪೋತುನಿ ಕುಡ ಒರಿ ಆ ಕಾಕಾಜಿ ಬಟ್ವಾಡಿ ಮನ್ಪುನ ಅನ್ನಲೆಟ್ಟುಂಡು ಬಟ್ಟಿದ್ದು ಕಾಕಾಜಿ ಬಟ್ವಾಡಿ ಮನ್ಪುನ ಅತ್ತಿ ಇರ್ ಹೊಕ್ಕಡೆ ಅಂದಾಜಿ ವಾತಾರ ಒಳ್ಳ ದಾನ ಅಟ್ರಿ ಗಂಡಿದ ಮಲ್ತದೆ ಇನ್ನನಿಲ್ಲ ಇನ್ನನಿಲ್ಲ ಅವಾರು ತೋರದರ ಅಮ್ಮೇರು ಆ ಇಡ ಸಪುರದರ ಅಜ್ಜೇರು ಒಂದು ಯಾನಿ ತೇರಡ ವಾತೆರಡು ಈರು ಅಮ್ಮೇರ ಬತ್ತೆರ್ ಬಾರ ಲೆಪ್ಪು ಅಮ್ಮೇರಿ ಲೆಪ್ಪು ಒಂದು ಅಮ್ಮೇರಿ ಚೂರು ಇಂಚಲಿಗೆ ನಾನು ಬೇಲೆ ಒಂಜಿ ಕಾಕಾಜಿ ಬತ್ತ ಪೋದಿತ್ತತೆ ಅಂದು ಅಲ್ಪ ದಾರಿಂದ ಈ ಜನ ಉಂಡತೆ ಅಲ್ಪ ಯಾನು ಪೋಯಿನಂಚಿನ ಮಲ್ಲ ಕಾರ್ಖಾನೆ ದನಿಕುಲುಂದಿ ಅಂದ ನಮಸ್ಕಾರ ನಮಸ್ಕಾರ ಏರು ಗೊತ್ತಾನ ಪಪ್ಪ ಏರು ಗೊತ್ತಾನ ಜನಕ್ಕೆ ಗೊತ್ತಿದ್ದೀಯೇನ ಈರ್ನ ಗೊತ್ತವರ ಈರ್ ಎಂಜಿನ ಆತ ಮಲ್ಲ ಕುಂಬುಡನ ಈರು ಅವು ಏರು ಬೇ ಬೇಲೆಗಿಂದ ಬೋಯ್ಜಾನ ಬೇಲೆಗೆ ಒಂಜಿ ಕಾಕಾಜಿ ಬಾಯ್ದು ಬೇಲೆಗೆ ಪಾತೇರಿಯರ ಬೋಯ್ಜಾನ ಕುಟುಂಬ ನಾರಾಯಣ ಮೂರ್ತಿಲು ಬೇಲೆ ಕೊರ್ಪುನಾರು ನಮಸ್ಕಾರ ಪ್ರಾಯದಾರೆ ವ್ಯವಸ್ಥೆ ಮಲ್ಪುಲ್ಲ ಈರು ಪ್ರಾಯದಾರೆ ಈರು ಕುಳ್ಳಿ ನಾನು ಏಟು ಪ್ರಾಯದ எனக்கு ಕುಳ್ಳು ಕುಳ್ಳುಡು ಬಚ್ಚಿದ್ದು ಬೇರೆ ಈರು ಅಂಕಲ ಇಲ್ಲಗ ಬಿನ್ನೆರು ಅತಿಥಿ ದೇವೋ ಭವ ಕುಳ್ಳಿ ಈರ್ನ ಈ ಎಡ್ಡೆ ಸಂಸ್ಕಾರ ತೂದೇ ನಿಕ್ಲೆನ್ ತೂವೋಡುಂದು ಬತ್ತಿನಿ ಓ ಬೇ ಸುಗುಣಿ ಸುಗುಣೆ ಬೇ ಎನ್ನ ಮಗೆ ಮೇನ ಮಗೆ ಸುಗುಣೆ ಜನಾರ್ದನೆ ಎಂಕಲ್ನ ಸಂಸ್ಥೆಗೆ ಸಂದರ್ಶನ ಬತ್ತಿತ್ತಿ ಕುಳ್ಳೆಪ್ಪ ಕುಳ್ಳೆ ಬಾಜಲ್ ಕೊನ ಮಾರ ಬಾಜಲ್ ಕೊನ ಬಾಜಲ್ ಕೊನಂಬೆ ಓ ಅಟ್ರಿ ಗಂಟಿಗೆ ಹುಟ್ಟಿನೆ ಅಟ್ರಿ ಗಂಟಿಗೆ ಓದಕ್ಕೆ ಪುಟ್ಟುನ ಎಂಕ ಪುಟ್ಟುನ ತೂಂಡ ಉಂಗುಸುಡೆ ಬುರ್ಚಿ ದಾಲ ಬುರ್ಚಿ ಎಂಕಲ ಆ ಸಂಸ್ಥೆದ ಅಲ್ಪ ಬತ್ತಿದಿತ್ತ ದಾಲ ಮಲ್ತೇನ ಆಯ್ ಉಂಟುನ ಅವಳು ಉಂಟುನ ಮಗೆ ಆಯ್ ದಾಲೇಜುಂಡ ಕನ್ನಡಿ ದೋಜಿನ ಆಯ್ ಕಲ್ಲು ಡಕ್ಕಡಲ್ಲ ಡಾಕ್ಟರ್ ಅಂಚ ದಾಲಜ್ಜಿ ಯಾನು ಸಂದರ್ಶನ ಕೊಂಚ 30 ಜನಕ್ಕೆ ಪನೇರ ಪಂಡದಿತ್ತೆ ಐದು 28 ಜನ ಇನಿ ಬತ್ತಿತ್ತೇರು ರಟ್ಟು ಜನ ಓಡಕ್ಕಲ ಅಮ್ಮಡೆ ಹೋಗಿ ದಾದ ನಾವು ಗೊತ್ತಾಯ್ತು ಅಂಚ 27 ಜನ ಕಡಪುಡಿ ಬೊಕೊಂಬ್ಯಾನ ತೂದು ಸೀದಾ ಇಲ್ಲಡೆಗೆ ಬರ್ಕ ಅಂತ ಆಪುಜಿಂದ ಆಪುಜಿ ದಾದ ಮಲ್ತಯ್ಯ ಮಾರ ದಾನಂತ ಬೆವುಲಾನ ಹೋದು ಅಂಚತ್ತೆ ಯಾರನ್ನ ಸಂಸ್ಥೆ ಮಾರ ನಿನ್ನ ಮುಲ್ತ ಅಟ್ರಾನ ಅವಳ ತೋಯೇನ ಅತ್ತ 27 ಜನ ಅಕಲ ಇಲ್ಲಡೆ ಕಡಪುಡ್ದು ಮೇನಟ್ಟು ಮೇನ ಇಲ್ಲಡೆಗೆ ದಾಯ ಬತ್ತನಿ ಈರಿಗೆ ಗೊತ್ತು ಎಂಕ್ಲೆಗೆ ಎಂಚ ಗೊತ್ತು ಮೇನೊಂದು ಎಡ್ಡೆ ಪಾಚರ್ ಅಮ್ಮೆ ಈಯಟ್ಟ ಅಮ್ಮೆ ಯಾನೆ ಇಲ್ಲದೆ ಜಮಾನಿ ಇರತ್ತ ಇನ್ನ ಪುಳ್ಳಿಗೆ ಬೇಲೆ ತಿಕ್ಕದ ಆಂಡ್ ಅಪ್ಪ ಯಾನ್ ಹೋಯೇನಂದು ಇದೇ ಎಲ್ಲ ಬುಳ್ಳಿಗೆ ಬೇಲೆ ತಿಕ್ಕುದಾಂಡ ಬೇಲೆ ಆಯನ ವಾಮಾನದಂಡನು ಚೂಡಾಗ ಬೇಲೆ ಕೊಡ್ಯಾರ ಇರುವೈನಿ ಇರ್ನ ಸಂಸ್ಥೆಗೆ ನನ್ನ ಬೀಗನೆ ಗಟ್ಟಿ ಚತ್ತವು ದಾಯ ಬಂಡ ಆಯನ ವಾಗುಣ ಇರೇ ಖುಷಿ ಅಂಡ್ ಎಡ್ಡ ಬೇರೆ ಯಾನ್ ಸುರುಕೆ ಕಚೇರಿದ ಉಳ ಇತ್ತೆ ಬೇತೆ 27 ಜನಟಲ್ಲ ಮೇನ ದುಂಬತ್ರಗಳಿಜ್ಜರ ಅಗಲೇನು ಮಾತ್ರ ಸಂದರ್ಶನ ಮಲ್ತ ಒಂದಿತ್ತೆ ಅಲ್ಲೊಮ್ಮೆ ಒಂಜಿ ಎಡ್ಡೆ ಗುಣ ಎಂಕ್ ಬಾರಿ ಖುಷಿ ಅಂಡ್ ಇದು ಎನ್ನ ಪುಳ್ಳಿನ ಗುಣ ಪಂಡ ನಂಗೆ ಖುಷಿ ಅಂದಿನ ಗುಣ ಅರಿಗೆ ಉಯ್ಯ ಖುಷಿ ಆಯ್ತು ಬೇ ಪಿದೆ ಅಕ್ಲು ಮಾತ ಆಯಿರ್ ಪಂಡ ನಂಬರ್ ಈ ತೆಲ್ಲೆ ಪುನಗ Budget ಮೈನೀರು ಆಯ್ತು ಬಜೆಟ್ ಅವು ಎಲ್ಲಿ ಪುನಗತ್ತ ಐನು ಪುರ ಇಟ್ಟದಾಯಿ ಪನ್ನೊಂಬ ಈಟೆಯಲ್ಲಿ ಬಾಳೆ ಪುನಗ ಇಟೆಯಲ್ಲಿ ಬಾಳೆ ಬೊಕ ಈರ್ ಪುಟ್ಟುನಾಗ ಮಲ್ಲೆತ್ತಾರ ಅಂಡ ಬೇ ಬಾಕಿದಾಗಲ ಮಾತ ಕುಲ್ಲು ನಾವು ಅಂಚಿನ ಚಾದಿತ್ತನೆ ಐನು ಮಾತ ಒತ್ತಾರೆ ಮಲ್ತದಿಯೇ ಐದು ಬೊಕ್ಕ ಐದು ಎಂಕಲ ಪೊಗ್ಗುಣ ಚಾವಡಿದು ಏರ ಕಜಾವು ಬಾರ್ದಿತ್ತೇರು ಐನು ಪೆಜಿದು ಕೊಡೋದು ಕಜಾವದ ಬುಟ್ಟಿಗೆ ಬಾಡಿ ಮೂಳು ಒಂಜಿ ಕಜಾವು ಮುಂಚೆ ರಂಚಿಲೆ ಪೆಟ್ಟಿಗೆ ಮೋಗಿ ಅಂಡ ಈ ಮೇಕ್ ಬಣ್ಣಗ ಪರ್ಪುಣ ಅಲ್ಪ ನೀರು ಬುಡ್ದು ಓದಿತ್ತೇರೇರ ಐನು ಪಿಂಟಾದ ನೀರು ಉಂತಾಯಿ ಅವ ಕೇನಿ ಅವು ಮೂಳು ಬೊಟ್ಟು ಬೊಟ್ಟು ಅರಿದೆ ಅವ ಇಟ್ಟೆಲ್ಲ ಬೊಟ್ಟ ಬೊಟ್ಟ ಅರಿ ಒತ್ತೆ ಬೇರೆ ಮೈ ನೀರು ಜನ ಅಯ್ಯನೆಟ್ಟ ಸುಗುಣೆ ದಯವಂಡಿ ಎಂಕಲ ಆಪೆಡ್ ಕನ್ನಡಿಟ್ಟು ಮಾತ ತೂಪಿನ ವ್ಯವಸ್ಥೆ ಉಂಡು ಏರು ಬರ್ಪೇರು ಏರು ಪೋಪೇರು ದಾದ ಮಲ್ಪೇರು ಪೂರ ಅಲ್ಪ ತೂವೊಂದಿಪ್ಪ ಎಂಕಲ ಅವ ಅವಳು ಉಳಾಯಿ ಉಳಾಯಿ ಕುಳ್ಳುಡು ಮಾಟ ಅವಳು ಅವಳು ತೂಪುನ ಮಾಟ ಇತ್ತೆ ಅವನಿಕ್ಕಲ ಅವಳುಂಡ ಒಂಜಿ ಐನಿ ಎಂಕಲ ಕಾಣತ್ತ ಅಲ್ಪ ಕಾಣತ್ತ ದಿಕ್ಕಳೆ ಮಾಡು ಅಂಚ ಅವು ಅಂಚ ಕೊರಿಯರ ಎಂಗ್ಲ ಮಲ್ಲ ಸಂಸ್ಥೆ ಆತ ಕೋಟಿಗಟ್ಟಲೆ ವ್ಯವಹಾರ ಮಾಡ್ಕೊಳ್ಳೋ ಸಂಸ್ಥೆ ಬೋಡಾಪುಡು ಅಂಚ ಮಾತ ತುಯ್ಯೆ ನಿಕ್ಲು ಒಂಜಿ ಅಂಚಿನ ಒಂಜಿ ಸಂಸ್ಕಾರಯುತವಾದ ಒಂಜಿ ಬಾಲೆನ್ ಬುಳೆಪಾಯರತ ನಿಕ್ಲೇನು ತೂವೋಡು ನಿಕ್ಲ್ದ ಪಾತೆರೋಡು ಮಾಡಿದ ಆ ಒಂಜಿ ಒಂಜಿ ಖುಷಿಟ್ಟು ಬತ್ತ ನಾನು ಎನ್ನ ಪುಳ್ಳಿ ಎನ್ನ ಪುಳ್ಳಿಗೂ ಬೇಲೆ ಓವು ಪ್ರಧಾನ ಪ್ರಬಂಧಕ್ಕೆ ಬೇಲೆ ಕೊಡ್ತ ಅಂಡ ಆಯಾಗ ಸಂಬಳ ಇಜಿನ ತರಬೇತಿ ನಿಂಗ್ಲ ಈತದ ಗೊರ್ಪುಡಿ ನನ್ನ ತರಬೇತಿ ಕೊರ್ರೆಜ್ಜಿ ನೇರ ಇನ್ನುವೆ ಬೇಲೆನೆ ಯೋಗ ಓ ಜನ್ನ ಎನ್ನ ಮಗೆಯತ್ತ ಮುಖಜ ಯಾನು ಪಂಡೆನ ಊರು ದಾಖಲ ಮಗೆ ನಿನ್ನವೇ ಎಂಕ್ಲು ದಾಯ ಆಯ್ನ ಆಯ್ಕೆ ಮಲ್ತೀನಿ ತುಲೆ ಎಂಕ್ಲ ಸಂಸ್ಥೆಗೆ ಕಲ್ತನಕ್ಲು ಎತ್ತಲ ತಿಕ್ಕುವೇರು ಅಂಡಪ್ಪ ಅಕ್ಲು ಸಂಬಳకు ಬೋಡಾದ ಮೆನ್ಪುನಕ್ಲು ಮಾತ್ರ ಆಂಡ ಒಂಜಿ ಜವಾಬ್ದಾರಿಡು ಆ ಒಂಜಿ ಎಂಚಿನ ಸಂಸ್ಥೆನ ತನ್ನ ಇಲ್ಲದ ಲೆಕ್ಕ ಸಂಸ್ಕಾರಯುತವಾದ ತೂವೋಡ ಅಂಚಿನ ಒಂಜಿ ಎಡ್ಡ ಅಭ್ಯರ್ಥಿ ಎಂಕ್ಲೆ ಬೋಡಿತ್ತನೆ ಅಂಚಿನ ಒಂಜಿ ಎಡ್ಡ ಬಾಲೆನ ನಿಕ್ಲು ಬುಳೆಪಾದಾರು ಐಕ್ ಸಂಸ್ಥೆದ ಪರವಾದ ನಿಕ್ಲೆ ಧನ್ಯವಾದ ನಮ್ಮ ನಿಕಾಂಡವ ಬೆಲೆ ಅಜ್ಜ ಅಜ್ಜ ಎನ್ನಾಗೇನನು ಬುಳೆಪಾದೆ ಅಜ್ಜ ಅಜ್ಜ ಎನ್ನಾಗೇನನು ಬುಳೆಪಾದೆ ಪಜ್ಜೆ ಪಜ್ಜೆಗೆ ತಪ್ಪು ಒಪ್ಪುನು ತೆರಿಪಾದೆ ಪಜ್ಜೆ ಪಜ್ಜೆಗೆ ತಪ್ಪು ಒಪ್ಪುನು ತೆರಿಪಾದೆ ಅಜ್ಜ ಅಜ್ಜ ಎನ್ನಾಗೇನನು ಬುಳೆಪಾದೆ ಬಿಲೆದಾಂತಿ ಪೋಯಿನಿಯಾನು ಫಲವುಂಡು ತೆರಿಯಿನೇರಿನೆ ಬಿಲೆದಾಂತಿ ಪೋಯಿನಿಯಾನು ಫಲವುಂಡು ತೆರಿಯಿನೇರಿನೆ ಈ ಇಲ್ಲದ ಬೊಳ್ಪು ಬದುಕಿದ ನುಪ್ಪು ಮಲ್ಲ ದೇವಿರೀರಿ ಈ ಇಲ್ಲದ ಬೊಳ್ಪು ಬದುಕಿದ ನುಪ್ಪು ಮಲ್ಲ ದೇವಿರೀರಿ ಬದುಕಿದ ಸತ್ಯ ತಿರಿದಿನಾರೆ ಒದಗುಲೆ ಸಾರ ಕಾಲ ಈರೆ ಅಜ್ಜ ಅಜ್ಜ ಎನ್ನಾಗೇನನು ಬುಳೆಪಾದೆ ಪಜ್ಜೆ ಪಜ್ಜೆಗೆ ತಪ್ಪು ಒಪ್ಪುನು ತಿರಿಪಾದೆ ಅಜ್ಜ ಓ ಅಜ್ಜ ಅಜ್ಜ ಓ ಅಜ್ಜ ಎನ್ನಗೇನನು ಬುಳೆಪಾದೆ ಅಜ್ಜರೇ ಅಜ್ಜರೇ ಸುರೂಟಿರೆ ನನ್ನ ಮನ್ನಿಪೋಡು ಮಗ ಸುರೂಟಿರೆ ನನ್ನ ಮಾಪು ಮಲ್ಪೋಡು ನೀನು ಮನ್ನಿಪು ನಂಚಿನ ತಪ್ಪು ಇದಾದ ಮಲ್ತುಡಂಡ ಅವರತ್ತ ಅಜ್ಜರೇ ತುಲೆ ಸಾಮಾನ್ಯ ಜನಕುಲೆಗೆ ಮುಕುಲ್ನಂಚಿನ ಸಂಸ್ಥೆದ ಎದುರು ಪೋದು ಉಂತುನ ಯೋಗ್ಯತೆಲ ಇಜ್ಜಿ ಪಂಪಿನ ಕೇಂಡೆ ಅಂಚಿತನ ಆತಮಲ್ಲ ಜಾಗಡು ಎಂಕೊಂಜಿ ಮಲ್ಲ ಒಂಜಿ ಬೇಲೆ ಕೊರ್ದು ಎಡ್ಡೆ ಸಂಬಳದೊಂಜಿ ಬೇಲೆ ತಿಕ್ಕುಂದಾಂಡ ಅವು ಈ ಜನ್ಮಡು ಮಲ್ತನ ಪುಣ್ಯ ಅತ್ತಜ್ಜರೆ ಯಾನು ಓ ಜನ್ಮಡು ಮಲ್ತನಂಚಿನ ಪುಣ್ಯ ಅಂದ್ ಎನ್ನಿಬೆ ಆಂಡ ನೆಕ್ ಮಾತ ಕಾರಣ ಏರು ಗೊತ್ತುಂಡೆ ಈ ರಜ್ಜರೆ ಎಂಚ ಬಂಡ ಮಗೈ ಯಾರಿತ್ತೆ ಇಡೆ ಬತ್ತೇರಿ ಮುಲ್ಪ ಮಸ್ತ್ ವಿಷಯನು ಪಂಡೇರಿ ಆಯ್ ಅಂಚ ಮಲ್ತೆ ಇಂಚ ಮಲ್ತೆ ಅವು ಮಲ್ತೆ ಎಂದು ಮಲ್ತೆ ಅಂದು ನಿಜವಾಯಿನ ಸತ್ಯನು ಯಾನ್ ಪನ್ಪೆಜ್ಜರೆ ಯಾನ್ ಅಲ್ಪ ಮಾತ ಸಂದರ್ಶನಗೊಂದು ಪೋದಿಪುನ ಮಸ್ತ್ ಜನಕ್ಕಳು ಮಸ್ತ್ ಜೋಕುಳು ಮಾತ ಬತ್ತದಿತ್ತೇರಿ ಆಂಡ ಏರ್ಲ ಕುಲ್ಲು ನೇನು ಸರಿ ದೀಯರೆ ಪೋತುಜೇರಿ ಐನು ಮಾತ ತೂನಗ ಎಂಕ್ ಈರಿಯಲ್ಲಿ ಎತ್ತಿದ ಎಂಕ್ ಜೋರು ಮಲ್ಪಲಕ ತೋಜೊಂದಿತ್ತು ಐನು ಸರಿ ದಿಲ್ಲ ಅಂದ್ ಮಾತ ಪೋದು ಸರಿ ಮಲ್ತದ್ದು ದಿಯೆ ಐದು ಬೊಕ್ಕ ಇಂಚಿ ನೀರು ಬರಿಯರಂದು ಪೊನಗ ಅಲ್ಪ ನೀರು ಬರ್ಪುನ ಅಲ್ಪ ನೀರು ಪೋಂದಿತ್ತು ಈರಿಯಲ್ಲಿ ಎತ್ತದು ಪನ್ಲೆಕಾಂಡು ಪೋ ಐನು ತಿರ್ಗಾದು ಉಂತಾಲ ಅಂದ್ ಆಂಡೆ ಐದು ಒಂತೆ ಇಂಚು ಬಣ್ಣಗ ಕಜ ಉತ್ತುಂಡು ಅಡಿಪುಲ ದನೆನಿಕ್ ಅಡಿಪೆರಾಪು ಜಂದು ಈರೇ ಪನ್ಲೆಕಾಂಡಜ್ಜರೆ ಈರು ಮೂಲಿ ಎಂಕ್ ಪಣೊಂದಿತ್ತಿನ ಮಾತ ಯಾನ್ ಅಲ್ಪ ಈರೇ ಪಣೊಂದುಲ್ಲರಂದು ಪಂಡದು ಪಂಡದ್ ಮಲ್ತೆ ಅಪಗಾಂಡ ನಿಕ್ ಮಾತ ಕಾರಣದಾದ ಗೊತ್ತುಂಡೆ ಇಲ್ಲರ ತಿಕ್ಕುನಂಚಿನ ಸಂಸ್ಕಾರ ನಮ್ಮನ್ನು ಪೋಯಿನಂಚಿನ ಜಾಗಡ್ ತರೆದಿರ್ತದ ಉಂತಾವೊಂಡು ಪನ್ಪುನ ಸತ್ಯನೇನೆ ತೆರಿಯೊಂಡೆ ಅಜ್ಜೆರೆ ಬಾಳೆ ಅಜ್ಜೆರೆ ಯಾನಲ ಮೂಲ ಇಲ್ಲಲ ಇಪ್ಪುನಗ ನಿಕ್ ಯಾನು ನೆರೊಂಡಿಟ್ಟಿನಿ ಪಟ್ಟೊಂಡಿಟ್ಟಿನಿ ಡಾಯಮಗ ನೀನನ್ನು ತುಯರೆ ತೀರಂಡಟ್ಟು ನೀನನ್ನು ತುಯರೆ ತೀರನ್ನ ನಿಕ್ ನೆರೊಂದಿತ್ತಿನ ಅತ್ತು ಇನಿ ಇಲ್ಲಲು ಎಂಚಿನ ಟಪ್ಪು ಮಲ್ತುಂಡ್ಲ ಇನ್ನು ಸರಿ ಮಲ್ಪೆರ ಹಿರಿಯಾಯಿನಕ್ಲು ಎಂಕುಲು ರಡ್ಡು ಜನ ಉಲ್ಲ ಅಂಡ ಪಿಡೈ ಪೋಯಿನವಳು ಈ ಸಾಡಿ ಚಟ್ಟ ನಿಕ್ ಪನ್ಪಿನಕ್ಲು ಏರುಳ್ಳೇರು ಅಂಚಾಡುಪುನಗ ಇಲ್ಲಲು ಉಪ್ಪುನಗನೆ ಈ ಸಂಸ್ಕಾರಗಳನ್ನು ಕಲ್ಪೊಡು ಬಂದಡು ನೀನನ್ನು ತೂಯಿನವಳು ಪತ್ತುನವಳು ನೆರೊಂಡಿಟ್ಟಂಡೆ ನೀನನ್ನು ತೂಯೆ ತೀರಂಡ ಅಟ್ಟು ಮಗ ಯಾನ್ನ ನೆರಡೆನೆ ನಿನ್ನ ಬದುಕಿಗೆ ನೀ ಬೊಲ್ಪ ಆನಂದ ಪಂಡಾಯ್ತು ಸಂತೋಷ ಪಡೆಯಿನ ಯಾನ್ ಮಗ ಅಜ್ಜರೆ ಇರು ಮಸ್ತ್ ಸರ್ತಿ ಎಂಕ್ ನೆರೊಂದಿತ್ತಾರೆ ನೆರನಾಗ ಎಂಕ್ ಕೊರರು ತೋಜೊಂದಿತ್ತು ಈ ಪರಬ್ಬೆ ದಾಯ ಎಂಕಲ್ ಇಲ್ಲಲು ಉಂಡು ಬೇರೆ ಎಂಚಿನಕ್ಕೆ ಬೋಡದ ಎಂಕಲೊಟ್ಟಿಗೆ ಬದುಕೊಂದುಳ್ಳೇರು ಬೇರೆ ಇದ್ದಿನಾಡ ಸಂತೋಷೋಡು ಇಪ್ಪೊಲಿ ಯಾನ್ ಎನ್ನೊಂದಿತ್ತ ಈರಿಡ ಯಾನ್ ಬೇಲೆಗೆ ಪೋನಗಳ ಪನಂದೆ ಪೋತೆ ದಯ ಬಂಡ ಈರು ದಾದನ್ಲ ಕಿರಿಕಿರಿ ಮಲ್ಪರಂದು ಅಂಡ ಇತ್ತ ಅವನುಂಡ ಅಜ್ಜರೆ ಈರು ಇತ್ತಿನಿಡ್ದಾತ್ರ ಎಂಕ್ಲ ಇತ್ತು ಸಂತೋಷೋಡುಲ್ಲ ಈರಿ ಇಲ್ಲಲ್ಲ ಇತ್ತಿನಿಡ್ದಾತ್ರ ಅಮ್ಮೇರು ಇತ್ತು ಕುಸಿಟುಳ್ಳೇರು ಅಪ್ಪೆಮ್ಮೇರಿನ ದೇವೇರಿಂದ ಮಾತೇರ್ಲ ಪನ್ಪೇರು ಅಂಡ ಅಪ್ಪೆಮ್ಮನಕ್ಲಿಗೆ ಇಲ್ಲಲತ್ತನಂಚಿನ ಪ್ರಾಯದ ಅಜ್ಜಿ ಅಜ್ಜೇರಿನಕ್ಲು ದೇವೇರು ಪನ್ಪುನಿ ಏರ್ಲ ಪನ್ಪುಜೇರ ಅಜ್ಜರೆ ಇಂದು ಅಜ್ಜರೆ ಎನ್ನ ಮನ್ನ ಯಾನ ಪಾತಿರಂಡ ದಾದಾನ್ಲ ಬೇಜಾರಾದಿತ್ತಂಡೆ ಈರು ಮಾಪು ಮಲ್ಪೋಡು ನಾನೊಂಜಿ ದಾದ ಗೊತ್ತುಂಡೆ ಒಂಜಿ ಮರ ಅಂಡಲ ಆತೆಗೆ ಒಂಜಿ ಪೊಸ ತೆಗ್ಲೆಲ ಪರ ಬೇರ್ಲ ಇತ್ತಿನ ಮಾತ್ರ ಮರ ಗಟ್ಟಿಲಪ್ಪುಂಡು ಮರ ಪೊರ್ಲುಲಪ್ಪುಂಡಿಗೆ ಬೇರೆ ಸುಮಾರು ಸರ್ತಿ ಯಾರು ನಮ್ಮ ಇಲ್ಲಲ್ದ ಬೇರು ನಮ್ಮ ಇಲ್ಲಲ್ದ ಬೇರು ಬಣ್ಣಾಗ ಯಾನ್ ಈರಿಗೆ ನೆರೊಂದಿತ್ತೆ ಅಜ್ಜರೆ ಆಂಡ ಇತ್ತೆ ಯಾನ್ ಎನ್ನೊಂಜಿ ನಿರ್ಮಲ ಮನಸ್ಸುಡು ಒತ್ತೊಂದುಲ್ಲೆ ಈರು ಇತ್ತಿನೆಟ್ಟು ಎಂಕ್ಲ ಮಾತ ಇತ್ತು ಸಂತೋಷಡುಲ್ಲ ಅಜ್ಜರೆ ನಡೆದು ದಾದಾನ್ಲ ತಪ್ಪಾದಿತ್ತಿನ ಮಾಪು ಮಲ್ಪೋಡು ಅಜ್ಜರೆ ಐಕೆಟ್ಟ ಮಗ ತೆರಿದಿನಕಲು ಪಂಟಿನ ಪಾಟೆರ ಎಂಚಿನ ದಾದ ಹಳೆ ಬೇರು ಹೊಸ ಜಿಗುರು ಕೂಡಿರಲು ಮರ ಸೊಬಗು ಅಂತೆ ದಾನೆ ಪನ್ಪಂಬೆ ಬಾಳೆ ಮಗ ಆಮೇಲೆ ಇತ್ತ ಎಂಕ್ ಸಮಾಧಾನ ದಾಯ ಗೊತ್ತುಂಡ ದಾಯ ನಿಕ್ ಈತ ಮಲ್ಲ ಬೇಲೆ ತಿಕ್ಕಂಡು ನಿಕ್ ಈತ ಸಂಬಳ ತಿಕ್ಕಂಡು ಸಂತೋಷ ಆಯ್ನತ್ತು ಬಕ್ಕ ಇಲ್ಲಲ್ ಇತ್ತನಂಚಿತ್ತನ ಪ್ರಾಯದಕ್ಕಲ್ನ ಬಿಲೆದಾನೆ ಅಂದ್ ಇತ್ತ ನಿಕ್ ಗೊತ್ತಾಂಡತ್ತ ಅಂದು ಆರ್ ನಮಕ್ ನೆರ್ನಗ ಇಲ್ಲಲ್ ಇತ್ತನ ಪ್ರಾಯದಕ್ಕಲು ನಮಕ್ ನೆರ್ನಗ ತೋಜುನು ಮಗ ಎನ್ನ ಅಜ್ಜೇರಿ ಎನ್ನ ಅಮ್ಮೇರಿ ಇಪ್ಪುನಗ ಎನ್ನಮ್ಮೇರು ಜವನಿಯಾದ ಇಪ್ಪುನಗ ಎನ್ನ ಅಜ್ಜೇರು ಎಂಕ್ ನೇರೊಂದಿತ್ತೇರು ಅಪಗ ಐನಕೇಂದು ಎಂಕ್ ನಿನ್ನವೇ ಸ್ಥಿತಿ ಎಂಕಲ ಒಂದಿತ್ತಂದು ಆಂಡ ಐತ ಅನುಭವ ಎಂಕ್ ಇತ್ತ ಒಂದುಂಡು ದಾಯೆ ಆನಿ ಎನ್ನ ಅಜ್ಜೇರು ಎಂಕ್ ದಾಯ ನೇರೊಂತೇರು ಅಪಗಂದಾಂಡ ನಿಜವಾದ ತೆರಿನಕುಲು ಪನ್ಪುನ ಪಾತೆರ ತುಲ ಏತ ಅರ್ಥಪೂರ್ಣವಾಯಿ ನಾವು ವಿದ್ಯಾವಿಹೀನ ಪಶು ಸಮಾನ ಪಂಡ ವಿದ್ಯೆ ಇಜ್ಜನ್ನಯೇ ಪಶು ಪಶುತ್ತ ಲೆಕ್ಕ ಅಂದು ಬಂಡೇರು ಆಂಡ ಸಂಸ್ಕಾರ ಇಜ್ಜನ್ನಯೇ ಪಶುತ್ತ ಸರಳೆ ಸರ ಸಮಾನತ್ತು ಪಶುರ್ದು ಕಡೆ ಆ ಅಂಚಿನ ಸಂಸ್ಕಾರ ಓಲು ತಿಕ್ಕೊಡಾಯ್ನ ಇಲ್ಲಲು ಇನಿಕ್ಕಾನಗ ಏತಿ ಇಲ್ಲಲು ಸಂಸ್ಕಾರ ಉಂಡ ಇಜ್ಜ ಗೊತ್ತಿಜ್ಜಿ ಮಗ ಆಂಡ ಒಂಜಿ ಮರಕ್ಕೆ ಬೇರು ಚಿಗುರು ಪುರ ಇತ್ತ ಲೆಕ್ಕನೆ ನಮ್ಮ ಲೆಕ್ಕ ಮಾತ ಇಲ್ಲಲು ಅಜ್ಜೇರು ಅಮ್ಮೆ ಅಪ್ಪೆ ಪೂರ ಒಟ್ಟಿಗೆ ಇತ್ತನ ಇಲ್ಲಲು ಇಂಚಿನ ಸಂಸ್ಕಾರ ತಿಕ್ಕೊಂಡು ಪನ್ಪುಣಂಚಿತ್ತನ ಪಾತೆರ ಸುಲ್ಲ ಆಯ್ಜಿ ತುಲ ಆಮೇಲೆ ಅಜ್ಜೇರೆ ಮಾತೇರ್ಲ ತೆರಿನಡೈನ ಒಂಜಿ ಸತ್ಯದಾದ ಗೊತ್ತುಂಡಿ ವಿದ್ಯೆ ಪನ್ಪುನ ನಮ್ಮ ಓಲು ಪೋದುಲ ಕಲ್ಪೆರ ಕಲ್ಪೆರ ನಮ್ಮ ದೇಶೋಡತ್ತನ ಬೇತೆ ದೇಶೋಡ್ ಪೋದು ಕಲ್ಪೆರ ಆಪುಂಡು ಆಂಡ ನರಮಾನ್ಯ ಐನೆ ಸಂಸ್ಕಾರ ಪನ್ಪುನ ನಮ್ಮ ಇಲ್ಲಲೇ ಹಿರಿಯಕ್ಲು ಹಿಡಿದು ಕಲ್ಪೋಡು ಪನ್ಪುನ ಒಂಜಿ ಸತ್ಯ ಎಂಕ ಅರ್ಥ ಅಂಡಿ ನಾನೊಂಜಿ ವಿಷಯ ಉಂಡಾಯ್ತು ವಿದ್ಯೆ ಪನ್ಪುನ ಬೋಡಾಪುನ ದಾಯಿ ಬೇಲೆ ತಿಕ್ಕರೆ ಮಾತ್ರ ಸಂಸ್ಕಾರ ಪನ್ಪುನ ಬೋಡಾಪುನ ದಾಯಿ ಬದಿಕ್ಯರೆ ಅಂಚಾದೆ ಎಂಗ ಮಸ್ತ್ ಖುಷಿ ಆಂಡೆ ಇತ್ತೆ ಎಲ್ಲೆಡ್ ದೊಕ್ಕ ಬೇಲೆಗ್ ಬರ್ಪೆ ಬೊಕ್ಕ ಈ ವರ್ಷ ಎಂಗ್ಲ ಪ್ರತಿ ವರ್ಷಲ ಒಂಜಿ ಎಡ್ಡೆ ಸಂಸ್ಕಾರಯುತವಾಯಿನ ಇಲ್ಲದಾಗ್ಲಿ ನಾಡ್ದು ಒಂಜಿ ಹಿರಿಯ ಅಕ್ಲೆಗ್ ಒಂಜಿ ಸನ್ಮಾನ ಮಲ್ಪುನ ಈ ಸರ್ತಿದ ಆಯ್ಕೆ ಈರೆ ಈರ್ನ ಪುಳ್ಳಿನೊಟ್ಟು ಒಂಜಿ ಬರೋಡು ಈರ್ನ ಸಂಸ್ಥೆ ಅಭಿವೃದ್ಧಿ ಆವಡುಂಡಾಂಡ ಗಡಿಯಾರ ಟೂಡು ಬೇಲೆ ಮಲ್ಪಿನಕ್ಲೆನ್ ಬೇಲೆಗ್ ಡಿಯೋನೊಡ್ಚಿ ಈರ್ನ ಸಂಸ್ಥೆ ಎಡ್ಡೆ ಆವಡು ಮಲ್ಪಿನ ಉದ್ದೇಶ ಡಿಯೋಂಡು ಗಡಿಯಾರ ತೂವಂಡೆ ಬೇಲೆ ಮಲ್ಪಿನಕ್ಲೆನ್ ಆಯ್ಕೆ ಮಲ್ಪಿನ ಎಂಕಲ್ನೆಡ್ ಅಂಚನೆ ಗಂಟೆನ ತೂದು ಬೇಲೆ ಬೊಡ್ಚಿ ಸಂಬಳ ತೂದು ಬೇಲೆ ಆಲ್ಪನಕ್ಲು ಬೊಡ್ಚಿ ಸಂಸ್ಥೆ ನಮ್ಮ ಒಂದು ಬೆನ್ಪುಣಂಚಿನ ನಮ್ಮ ಜವನೇರು ಬೋಡಿತ್ತನೆ ಅದನ್ನ ಒಂದು ಜನ ಸನ್ಮಾನ ಉಂಡಿಗೆ ಇದೇ ಸನ್ಮಾನ ಉಂಡಿಗೆ ಅಂದು ಅಂಡ ಮಾರೆ ಸಾಡಿಡ್ ಕೊಡ್ರು ಏನ ಸಾದಿಡ್ ಕೊರ್ಪುಜೇರು ಅವಳು ಲೆತ್ತದು ಅಂಡ ಆ ಸನ್ಮಾನಕ ಅಂಗಿ ಬಾರ್ದು ಬೋಡು ಇಂಚನೆ ಓಪನ್ ಆತು ಅಂಗಿ ಬಾರ್ದು ಬೋಡು ಅಂಗಿ ಅಂಗಿ ಬೇರೆ ಎಂಚಿನ ಅಂಗಿಂದು ಪೊಲ್ಲವನೆ ಸರ್ತದಕ್ಲೆ ಸರ್ತದ ಅಂಗಿ ಪೊಲ್ಲವನೆ ಬೇರೆ ಇಂಚ ಉಳ್ಳೇರು ಎಂಚಿನ ಆ ವಾದ್ಯವರಿ ಕೊಂಬುದ ಚೀರ ಕುಶಾಲ್ ಕುಶಾಲ್ ಪರಮರನೆ ಪೊಸತೆಗಿಲಿ ಮೆನ್ಪೂರಿ ಭೂಮಿಡಿ ನಮ ದೇವಿರಿ ಮೈಮಲ್ಲೇ ಪಂಪೇರು ಪರಮರನೆ ಪೊಸತೆಗಿಲಿ ಮೆನ್ಪೂರಿ ಭೂಮಿಡಿ ನಮ ದೇವಿರಿ ಮೈಮಲ್ಲೇ ಮೆನ್ಪೂರಿ ಭೂಮಿಡಿ ನಮ ದೇವಿರಿ ಮೈಮಲ್ಲೇ ದುಷ್ಟರಕ್ಕಸನ ಕೀರ್ತಿನಾರು ಮಂಗಳ ದೇವಿ. ಕುಲ್ದಾರಿ ದುಷ್ಟ ರಕ್ಕಸನ ಕೀರ್ತಿನಾರಿ ಮಂಗಳ ದೇವಿದ ಕ್ಷೇತ್ರುಡು ಕುಲ್ದಾರಿ ಪರಶಿವ ದೇವಿರು ಪಿರಿತಿದ ರಾಣಿ ಪರಶಿವ ದೇವಿರು ಪಿರಿತಿದ ರಾಣಿ ಪರಶುರಾಮನ ಸೃಷ್ಟಿದ ಮಗಮಾಯೇ ಮಂಗಳ ದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಉಡ್ಲದ ಮಳ್ಳಿಡು ಮಾಯುಡು ಮೆರಿಪಿನ ದೇವಿಗೆ ಮಗ ಪೂಜೆ ಉಡ್ಲದ ಮಳ್ಳಿಡು ಮಾಯುಡು ಮೆರಿಪಿನ ದೇವಿಗೆ ಮಗ ಪೂಜೆ ಕಾರ್ಣಿಕ ದಿನ ಮಂಗಳ ದೇವಿ ಶುಕ್ರವಾರ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರುಡು ಮಾರ್ನಿಮಿದ ಪೂಜೆ ಮಾರ್ನಿಮಿದ ಪೂಜೆ ಮಾರ್ನಿಮಿದ ಪೂಜೆ ಮಾರ್ನಿಮಿದ ಪೂಜೆ. ಯಕ್ಷ ತೆಲಿಕೆ.